ಅವನ ಕೈಲಾಗದವನು ಮೈಯೆಲ್ಲ ಪರಚಿಕೊಂಡಂತೆ ಎಂದು ಗಾದೆ ಗೊತ್ತನತ ಅಂಚ ಕೆಲದಕ್ಕಳು ಕೈಟ ಆವನಿನಕ್ಕಳು ಮೈ ಪೂರ ಪರಚಿ ರಡ್ಡು ಒಂಜಿ ಶಾರ್ಟ್ಸ್ ಒಂಜಿ ಆ್ಯಕ್ಟಿಂಗ್ ಮಲ್ದಿತ್ತಿರತ್ತ ಅಂಚ ಮೇರೆಗೊಂಜಿ ಭಾರಿ ಖುಷಿ ಆತನ ಪಂಡ ಭಾರಿ ಶೋಕ್ ಆಗ್ತಿದ್ಗೆ ಮೇರೆ ಫ್ರೆಂಡ್ಸ್ ನಕ್ಲು ಬಂಡಿರಿಗೆ ಇದನ್ನ ಆ್ಯಕ್ಟಿಂಗ್ ಸೂಪರ್ ಆತ ನಂದು ಅಂಚ ಅಂಚ ಆ ಬಿಸ್ನೆಸ್ದ ಪಟ ಪಟ ತೂದು ಒಂಜಿ ಆ ಕೊಂಚ ಪುದರ್ ಮೆನ್ಷನ್ ಅನ್ಪುಜಾನು ಚೂರು ಪಂಪಿನಿ ಯಾನು ಈ ಸ್ಟೋರಿ ಪಂಡ ಕಾರಣ ಒಂಜಿ 5 ಪೈಸದ ಗುರ್ತದೀಜಿ ಆ ಪೊಂಜನ ಬೇಲೆ ಪೋಪುನೆಟುಂಡಿತ್ತೆ ಅಪಗ ಆ ಪೊಂಜು ಬೇತೆ ಏರ್ಲ ಹೆಲ್ಪ್ ಮಂತಜರಿ ಆನ್ ಏತ್ ಜನನಂಜಿ ಜನನ ಗುರ್ತ ಮಂತ ಕೊರಿಯ ಇದಕ್ಕೆ ಏಜೆಂಟ್ ಆಂಡ ಆ ಪೊಂಜ ಏಜೆಂಟ್ ಕೊರ್ಜಿನ ಆ ಪೊಂಜನ ಬೇಲೆ ಪೋಪುಂಡು ಒಂಜಿ ಕನಿಕರೊಡಿ ಯಾನು ಏತ್ ಹೆಲ್ಪ್ ಮಂತೆ ಒಂಜಿ 5 ಪೈಸದ ಗುರ್ತನ ಆ ಪೊಂಜ ದೀವನೆ ನನ್ನ ಬಿರೋಡು ದೂರೋಡಾನ ಪೊಂಜನ ಮನಸ್ಸು ಉಂಡತ ಅವು ಕಲ್ಲಂದು ಪಂಪೇನ ದಯಪಣ್ಣ ಇಂಚ ಮಾತೆ ಎಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಒಂಜಿ ಒಂದಕ್ಕೆ ಚಿಕನ್ ಸುಕ್ಕ ಭಾರಿ ಫೇಮಸ್ ಆತನತ ಅಂಚೆನ್ನ ಕಸಿನ್ ಪಂಡಲ್ ಪೂರೆಲ್ಲ ಥ್ಯಾಂಕ್ಸ್ ಪನ್ನಂದು ದೇಪಂಡ ಅಲ್ಲಿಗೆ ಬರ್ತದ ಪ್ರತಿಯೊರಿಗೆ ಥ್ಯಾಂಕ್ಸ್ ಪಂಡ್ರೆ ಅಪ್ಪಿಜತ ಅಂಚ ಅಲ್ಲೇ ಕಡೆ ಕಾಲ್ ಬಂದಿತ್ತಲ್ಲ ಮಸ್ತ್ ಖುಷಿ ಅಂಡಿಗೆ ನಿಕ್ಲು ಪೂರೆಲ್ಲ ಎಡ್ಡೆ ಒಂಜಿ ಕಾಂಪ್ಲಿಮೆಂಟ್ಸ್ ಕೊಡ್ತಾರತ ಐ ಕಾಲ್ ಪಂಡಲ್ ಪೂರೆಲ್ಲ ಥ್ಯಾಂಕ್ಸ್ ಪನ್ನಂದು ಅಂಚ ಐಕೆ ಆನಲ್ಲಿಗೆ ಪಂಡೆನು ಈ ಒಂಜಿ ಎಲ್ಲೊಂಜಿ ಯೂಟ್ಯೂಬ್ ಬರ್ತದೊಂಜಿ ಒಂದು ಚಿಕನ್ ಸುಕ್ಕ ಹೇಮಂದ ಆತ ನನ್ನ ಚಿಕನ್ ಸುಕ್ಕ ಹೇಮನ್ನೆಲ್ಲ ಇಪ್ಪುನ್ ಪಂಡದು ದೇಪಣ್ಣ ಪೂರೆಲ್ಲ ಮಸ್ತ್ ಇಷ್ಟ ಆತಂಗೆ ಅಲ್ಲ ಚಿಕನ್ ಸುಕ್ಕ ಅಂಚ ಬಕ್ಕ ಅಲ್ಲ ಒಂದು ಹೊರ ಎನ್ನ ವ್ಯೂಸ್ ಉಂಡತ ಫಸ್ಟ್ ಹೊರ ಎಡ್ಡೆ ಕುಡ್ಲಡು ಬಲ್ಲಡು ಬಕ್ಕ ಎಡ್ಡೆ ವ್ಯೂಸ್ ಬರೋದಿತ್ತನು ಅದಕ್ಕೆ ಮಿಡ್ಲಡು ಅಂತೆ ವೇರಿಯೇಷನ್ ಅಂಡ್ ವ್ಯೂಸ್ಗೆ ಹೊರ ಹೈ ಆಪುಂಡು ಹೊರ ಲೋ ಆಪುಡು ಬಟ್ ದಾದ ಅನ್ಪು ನಮಕ್ ಅಪ್ಸೆಟ್ ಆಯ್ರ ಆಪುಜಿ ಗಿವ್ ಅಪ್ ಮನ್ಪುಜಾನು ವ್ಯೂಸ್ ಡೌನ್ ಇತ್ತನಲ್ಲಿ ಅನ್ ಪಾಡನ ಪಾಡುವೆನೆ ಅಂಡ ಒಂಜಿ ಮುರಣಿ ಎಡ್ಡೆ ಒಂಜಿ ಇನ್ಫಾರ್ಮೇಟಿವ್ದ ಒಂಜಿ ವಿಡಿಯೋ ಪಾಡ್ದಿತ್ತೇನೆ ಗೃಹಲಕ್ಷ್ಮಿದ ಐಕೆ ವ್ಯೂಸ್ ಹೆಜ್ಜಾಂಡು ಬಟ್ ಅವು ಒಂಜಿ ವಿಡಿಯೋ ಮಸ್ತ್ ಜನಕ್ಕೆ ಹೆಲ್ಪ್ ಆಂಡು ಈವನ್ ಒಂಜಿ ಐಟ್ ಪಾಪ ಒಂಜಿ ಜಾಯ್ಸ್ ಡಿಸೋಸ್ ಅಂದ ಎಟ್ಟೆ ಕಮೆಂಟ್ಸ್ ಪಾಡೋರು ಅರ್ನ ಕಮೆಂಟ್ಸ್ ಇತಿ ತುದ್ದೊಪ್ಪುಂಡು ಅಂಚ ಅರೆಗ್ಲ ಮಸ್ತ್ ಒಂದ ಖುಷಿ ಆದಿತ್ತನ್ಗೆ ಅವು ವಿಡಿಯೋ ತೆಪಂಡ ಆರ್ಲ ಅಪ್ಲೈ ಮಲ್ದಿಜ್ಜನ್ಗೆ ಆರು ಒಂಜಿ ಪಾಡ್ನೆಟ್ ಒಂಜಿ ಆರು ಅಪ್ಲೈ ಮನ್ಪು ಎಂದು ಪಂಡಿರು ಅಂಚ ಬಕ್ಕ ವ್ಯೂಸ್ ಖಾಲಿ 178 ಇತ್ತೀನಿ ರಡ್ಡು ದಿನ ಎತ್ತನು ಬಕ್ಕ ನಾವೇನೊಂಜಿ ಪ್ರೈವೇಟ್ಗೆ ದಿಯೆ ದೇಪಂಡ ನಮಕ್ಕೆ ಒಂಥರ ಡಿಮೋಟಿವೇಟ್ ಎಲ್ಲ ಕಾಪು ನಾವು ವ್ಯೂಸ್ ತುನಾಗ ಅಂಚ ಅವಿನ ಪ್ರೈವೇಟ್ ದೀತೆ ಬಟ್ ಯಾನಂಜಿ ಮಂತಿನ ವೀಡಿಯೋ ಏತೋ ಜನಕ್ಕೆ ಹೆಲ್ಪ್ ಆತನು ತೂಪಿನಕ್ಲು ತೂತಿರ ಅನ್ನ ವ್ಯೂಸ್ ಕಮ್ಮಿ ಇತ್ತನ ಈಕ್ಯಾನ್ ಪ್ರೈವೇಟ್ಗೆ ದೀಯೆ ಅಂಚ ಇತ್ತೆ ಇನಿ ಗುರುವಾರ ಅಲ್ಲತ ಇನಿ ಒಂಜಿ ಯಾನು ತರಕಾರಿ ಮಂತೊಂದುಲ್ಲೆ ಅನ್ನು ಅಂಚೆನೆ ಬಕ್ಕ ಯಾನು ಇನಿ ಒಂಜಿ ಸೈಟ್ ವಿಸಿಟ್ಗ್ಲ ಪೋದಿತ್ತೇನು ಅಂಚ ಬನ್ನಗನೆ ಮಧ್ಯಾಹ್ನ ಆದಿತ್ತನು ಅಂಚ ಪೋದು ಬನ್ನಗನೆ ಲೇಟ್ ಆದಿತ್ತನು ಅಂಚ ಏನ್ ಬಕ್ಕ ಅಡಿಗೆಲ್ಲ ಮಂತಿಜೇನು ಮಧ್ಯಾಹ್ನದ ಜೋಕ್ಲೆಗ್ ಅವು ಯಾನು ಯಾಪಲ್ಲ ರಾತ್ರಿ ಮನ್ಪುನು ಕಜಿಪು ಅವು ಮನದಾನಿಗೆ ಬೆಚ್ಚ ಮಂತದ್ದು ಇಂಬೆಗ ಇಲ್ಲಿಯಾಗಿ ಟಿಫಿನ್ ಕೊಪ್ಪೆ ಮಲ್ಲೇ ಕಾಲೇಜಿನ ಕ್ಯಾಂಟೀನ್ ತಿನ್ಪೆ ಅಂಚ ಇನ್ನು ಇತ್ತೆ ರಾತ್ರಿಗೆ ಕಜಿಪ ಹೊಡತ ಯಾಕೆ ಯಾನಿತ್ತೆ ಮಾರ್ಕೆಟಿಗೆ ಪೋಂದುಲ್ಲೆ ಎನ್ನ ಮಗೆ ನೇರೊಂದುಲ್ಲೆ ಬ್ಯಾಗಿಂದ ಬನ್ನಾಗ ಯಾನ್ ಬಾಜನ್ ತೆಗೆದು ತೂಲೆ ಜೋಕು ನನಗೆ ಒಂದು ತುಲೆ ಅವಸ್ಥೆ ತುಲೆ ಯಾನ್ ಬಾಜನ ತೆಗೆದು ಈ ಟಪ್ ದೀಕ್ಯಾನು ಆಗಿತ್ತು ಒಂಜಿ ದಾದನ ಒಂಜಿ ಅಟಿಲ್ಗೊನಿ ಬತ್ತೆ ಒಂಜಿ ಬತ್ತದ ಒಂಜಿ ಕಚ್ಚನಗ ಬಾಜನ ಸಾಗನ್ಗೆ ಹೆಂಗೆ ಪನೊಂದು ತೂಲೆ ಅವೊಂಜಿ ಬಾಜನ ತೂಲೆ ಲೇಡೀಸ್ ನಕ್ಲೆ ಗೊತ್ತಾಗೋಣ ಲೇಡೀಸ್ ನಕ್ಲ ಇಂಚಿನ ಕಷ್ಟ ಅಂದು ಬಾಜನ ತೆಗೆದು ಒಂಜಿ ಟಪ್ಪುಡು ಹೊಡಿದೀರ ನಾನು ಒಂಜಿ ಬತ್ತದ ಐಡ್ದಪ್ಪ ಒಂಜಿ ಪಟ ಪಟ ಒಂಜಿ ಅವು ನೀರು ಜಪ್ಪರೆ ದೀಪುಂಡೆ ನೀರು ಜಪ್ಪರೆ ದೀಪುನು ಐಟ್ ಬ್ರೋ ತೂಪ ಒಂದುಲ್ಲೆ ನೆಟ್ಟು ದೀಲೆ ಅಂತ ಪನೊಂದುಲ್ಲೆ ಅಂಚ ಬಕ್ಕ ಈ ಡ್ರೆಸ್ ಇತ್ತಂಜಿ ಡಾನ್ಸ್ ಮಂತೆ ಐಕ್ಯಾನ್ ಈ ಡ್ರೆಸ್ ಪಾಡ್ದೇನು ನಿಕ್ಲೆನ್ನಾರು ಇಲ್ಲಡೆ ಈ ಡ್ರೆಸ್ ದಾನೆ ಪಾಡ್ದೇರಂದು ಹೊಸ ಡ್ರೆಸ್ ಡ್ಯಾನ್ಸ್ ಎಲ್ಲ ಆಯ್ತು ಬಗ್ಗೆ ಅವಳು ಮನ್ಪುನು ಆಗ ಒಂಜಿ ಬತ್ತೆ ಅಟಿಲ್ಕೊನೆ ಬತ್ತೆ ಒಂಜಿ ಕೈ ತಾಗನ ಬಡ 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 ಬಾಜನ ಬೂರುನು ಐಕಲ ಪನೊಂದುಲ್ಲೆ ಬಾಜನ ಬೂರುನು ಅವು ಇತ್ತೆ ದೆಕ್ಕನಾಗ ನೀರರಿಯರ ದೀಪು ಜನ ಟಬ್ಬಡು ಐಕಲ ಪನೊಂದು ಒಂದೇನು ತುಪ್ಪಲೆ ಪನೊಂದುಲ್ಲೆ ಬಲ ಒಂಜಿ ಮಾರ್ಕೆಟ್ ಹೋದರ್ಕ ಬಲ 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 ಯಾನೊಂಜಿ ಮೊರಣಿ ಪಂದಿತ್ತೇನು ಟ್ರಾನ್ಸಿಷನ್ ಒಂಜಿ ಮನ್ಪುಗ ಅಂದು ಐಕ್ ಅವೇ ಐಕ್ಲಿ ಅಲ್ಲೇ ತೊಂದುಲ್ಲೆ ಯಾನೊಂಜಿ ಪಂಡ ರಾತ್ರಿ ಒಂಜಿ ಕಜಿಪ ಹೊಡತ ಐಕ್ಯಾನೊಂಜಿ ಮಾರ್ಕೆಟ್ ಪೋದು ಬರ್ಕ ಬಣ್ಣದು ಪನ್ನೊಂದುಲ್ಲೆ ಆಯ್ತು ಜ್ಯೂಸ್ ಮನ್ಪೇರೆ ಪಿದ ಕ್ಲೀನ್ ಮನ್ಪುಗ ಹೊರ ಮಾರ್ಕೆಟ್ಗೆ ಹೊರ ಪೋದರ್ಕ ಬಲ ಪೈ ಡ್ಯಾಡಿ ಬತ್ತೇರು ಇದು ಎನ್ನ ಮಗೆ ಒಂಜಿ ವಾಲೆ ಬಟಾಕಿ ಗುಡಿ ಕಿಚನ್ ಅದು ಅದಕ್ಕೊಂಜಿ ಶೋಕದೊಂಜಿ ಫ್ರೆಶ್ ಒಂಜಿ ಲೈಮ್ ಜ್ಯೂಸ್ ಮಂತದು ಕಂತು ಕೊರಿ ಇಲ್ಲಿ ಪರ್ಲೆ ಅಂದು ಹೂಲ್ಗುಂಡು ಬೇಗ ಇತಿತಿಲ್ಲೇ ಜೋಕ್ಲೆಗೆ ಕೋಪೊಪ್ಪೆರ ಬಲ್ಲಿ ವಾ ಇಂಬೆ ಸೈಲೆಂಟ್ ತೂಪು ನಕಲು ಎನ್ನ ಮಸ್ತ್ ಜನ ಬಂದ್ಪೇರು ಇನ್ನ ಮಲ್ಲಮಗೆ ಮಸ್ತ್ ಸೈಲೆಂಟ್ ಅಂದು
ಅಡಾಯ ಜೋರಲ್ಲಿ ಸೈಲೆಂಟ್ ಇತ್ತಿನಕ್ಕಳು ಭಯಂಕರ ಜೋರು ಉಪ್ಪಿರಕ್ಕಳು ಅಕ್ಕಳು ನಂಗೆ ಗೊತ್ತೇ ಆಗಿ ಎಂಬೇ ಪಂಡ ಅಪರೂಪ ಒಂದು ఆయన ಗರ್ವ ತುಪ್ಪನು ತುಪ್ಪಣ ಬಕ್ಕ ಸರಿ ಉನ್ನಂಪಿ ಅಷ್ಟು ಜೋರಲ್ಲಿ ಬಕ್ಕ ಇಲ್ಲೇ ಏನಲ್ಲ ಕನೆ ಬಿಂದಾಸ್ ಆಗ ಇಡೀ ಊರಾಗಿ ಮೇಲೆ ಅನ್ನಲ್ಲ ಆಗ ಒಂಜಿ ಪುಲ್ಪೆನಂಜಿ ಮೀನು ಮಾಸದ ಕಜಿಪಿತ್ತಿನ ಮನೀ ಪಂದೆ ಗುಲ್ಲಿ ನಿಕ್ಕಲು ಬೋಡಿತ್ತಿನ ಅಡಿ ಮೇಲೆ ಅಲ್ಲ ಹತ್ತಲ್ಲ ಆಗಾಕ್ಲಿ ಆಗ ದಾಲ ಬುಡ್ದು ಹೋಗ್ತಿದ್ದೆ ಆಗ ಪೊರಕುಲ್ಡಂಜಿ ಬ್ಯಾಟಿಂಗಿಗೆ ದಾಲ ತಿಂದ ತಿಕ್ಕಂಡ ಉಂಡು ಆಯ್ನ ಆಟಿ ಉಪ್ಪೆ ಅಂಚಿನ ವಸ್ತು ರಟ್ಟು ಒಂಜಿ ಶಾರ್ಟ್ಸ್ ಒಂಜಿ ಆ್ಯಕ್ಟಿಂಗ್ ಮಲ್ದಿತ್ತೆ ಆತ ಅಂಚ ಮೇರೆಗೊಂಜಿ ಭಾರಿ ಖುಷಿ ಆಯ್ತು ಪಂಡ ಭಾರಿ ಶೋಕ್ ಆಗ್ತಿದ್ಗೆ ಮೇರೆ ಫ್ರೆಂಡ್ಸ್ ನಕ್ಲ ಬಂಡರಿಗೆ ಇರ್ನ ಆ್ಯಕ್ಟಿಂಗ್ ಸೂಪರ್ ಆಯ್ತು ನಂದು ಅಂಚ ಮೇರೆ ಬಂದು ನೆಕ್ಸ್ಟ್ ದ ಏಪ ಅನ್ಕೊಂಡು ಇತ್ತೆ ಸಣ್ಣ ಪ್ರಿಪೇರ್ ಮಂತೊಂದುಲ್ಲೆ ಎಲ್ಲ ನಿಂಜಿ ಕಾಮಿಡಿ ಒಂಜಿ ಮನ್ಪುಗ ಪಂಡದು ಅಂಚ ನಾನೊಂಜಿ ಇದೆಲ್ಲ ತೊಂದರೆ ಇಡೀ ಇಲ್ಲಾಡ ಪೂರ ಎನ್ನ ಎಲ್ಲಿ ಮಗೆ ಅಂತೂ ಆ್ಯಕ್ಟಿಂಗ್ ಮನ್ಪು ಶೋಕ್ ಮನ್ಪು ಆ್ಯಕ್ಟಿಂಗ್ ಬಕ್ಕ ಎನ್ನ ಮಲ್ಲ ಮಗೆ ಡ್ಯಾನ್ಸ್ಗೆ ಇತ್ತೆ ಒಂತೆ ಪ್ರಿಪೇರ್ ಮಂತೊಂದುಲ್ಲೆ ಆಗ ಒಂತೆ ನರ್ವಸ್ ಜಾಸ್ತಿ ಮೇರು ಎಕ್ಸಲೆಂಟ್ ಆಗಿರುತ್ತೆ ಆ್ಯಕ್ಟಿಂಗ್ ಒಂತೆ ಹುಷಾರಾಗ್ತೀರಿ ಅಂಚ ನೆಕ್ಸ್ಟ್ ಎಲ್ಲ ಈ ಸಂಡೆಗೊಂಜಿ ಮನ್ಪುಗತಿ ಇಂಚಿದಿಲ್ಲ ಮನ್ಪುಗದ ಆ್ಯಕ್ಟಿಂಗ್ ಅಂಚ ಆ್ಯಕ್ಟಿಂಗ್ ಮನ್ಪುಗಲ್ಲ ಅಂಚದಲ್ಲ ಬತ್ತಿರಲಿ ಇಟ್ಟದಲ್ಲ ಇಜ್ಜ ತಕೊಂಡೆ ಈರು ಗೋಲಿ ಹತ್ತು ಗೋಲಿ ಬಜೆ ಮೇರು ಫ್ರೆಂಡ್ಸ್ ಮೇರು ಗೋಲಿ ಬಜೆಡ್ ಫುಲ್ಲು ಫೇಮಸ್ ಗೋಲಿ ಬಜೆಡ್ ಏತು ಫೇಮಸ್ ಉಂಟು ಅವನ ಫ್ರೆಂಡ್ಸ್ ನಾವು ಕಾಲ್ ಮಾಡ್ತದೆ ಇತ್ತೇರು ಗೋಲಿ ಬಜೆಗೆ ಗೊತ್ತು ಜನಗೆ ದಾದಗೆ ಇನ್ನಿಯೇ ಗೋಲಿ ಬಜೆ ಅಂದ್ರೆ ಗೊತ್ತಿದ್ದ ಇಂಚಗೆ ಇನ್ನಿ ಗೋಲಿ ಬಜೆ ಇನ್ನ ದಾನೆ ಗೋಲಿ ಬಜೆ ಹಂಚೆ ಹಾಕ್ತೀನಿ ಅಕ್ಕಳು ಬಂಡೇರಿಗೆ ಇರ್ನ ಗೋಲಿ ಬಜೆ ದಾನೆ ಹಂಚೆ ಹಾಕ್ತಿನಿಂದು ಮೇರು ಫಸ್ಟ್ ಮಲ್ಲ ಸ್ಟೈಲ್ ಬಂಡೇರು ಅವು ಒಂದೇ ದಾಲೆಜ್ಜಿಯ ಇಂಚ ಸ್ಪೂನ್ ಇಡ್ಬಾರ್ದು ಇಂಚ ಪಾಡ್ನು ಅಪ್ಪ ರೌಂಡ್ ಉಡಲ್ಲ ಹಾಕ್ಕೊಂಡು ಒಂದು ಆ್ಯಕ್ಚುಲಿ ಅವು ಏತಿ ಅರ್ಧ ಗಂಟೆ ಮುಟ್ಟದು ಇವಡತ್ತ ಇಂಚಿನ ಒಂತೆ ಒಂದು ಒಂದೇ ತಲಕ ಉರ್ಗೋಡವು ಉರ್ಗಿ ಬಕ್ಕು ಒಂತೆ ರೌಂಡ್ ಬರ್ಕೊಂಡು ಬಕ್ಕ ಯಾನ್ ನೆಕ್ಸ್ಟ್ ಮೇರ್ ಪಾಡ್ದ ಇರ್ಬೇಕು ಒಂತೆ ಬಂದು ಒರಿದಿತ್ತು ಆಯ್ತಾ ನೆಕ್ಸ್ಟ್ ಡೇ ಏನು ಪಾಡ್ದಿತ್ತೇನು ರೌಂಡ್ ಅದು ಭಾರಿ ಶೂಕ್ ಆದಿತ್ತು ನಾಡ ಒಂದು ಹಿಟ್ಟು ರೌಂಡ್ ಮಂತಿನ ಶೂಕ್ ಆತನು ಆ್ಯಕ್ಚುಲಿ ಎಡ್ಡೆ ಆತನು ಮೇರ್ ಮಾತ್ರ ಬಿರಿಯಾನಿ ಇಂಚಿ ಪಾಡು ನಿಂತಿರು ಅಂಚೆ ಅದ ಶೇಪ್ ಉಂದಾಯಿನಿ ನೆಕ್ಸ್ಟ್ ಕೂಡ ಒಂಜಿ ಸೆಟ್ ಅದು ಕೂಡ ಒಂಜಿ ಗೋಳಿ ಬಜ್ಜದ ಕತೆ ಉಂಟು ಅಂಚ ಬಲಮೇ ಬಿಜ್ಜು ಮಾರ್ಕೆಟ್ ಪೋಯ್ ಬಲ ಈ ರೋಡ್ ಮಾರ್ಕೆಟ್ ಕೆಮಿಕಲ್ ಕಾಣ್ತದೆ ಬರ್ತದ ಮಾರ್ಕೆಟ್ ಬೂದು ಬರ್ತೇನು ಆಯ್ಗ ಎಲ್ಲಿ ಆಯ್ದು ಗೋಬಿಗನ ಎರಬಂಡಿ ಅಂಚ ಗೋಬಿ ಅಂಚೆ ಮನ್ಕೊಡ್ಗೆ ಅಂಚ ತುಳ್ಳಿ ತುಪ್ಪ ಬ್ಯಾಕ್ ಕ್ಯಾಮರಾ ಪಡೆದು ತುಪ್ಪ ಗೋಬಿ ಇತ್ತನು ಒಂದು ಎಲೆಯಲ್ಲಿ ಎತ್ತನು ಅಂಚೆ ರಡ್ಡದು ಎತ್ತೊಂಡೆ ಗೋಬಿ ಬೊಕ್ಕ ಪಾರ್ದದು ಎತ್ತೊಂಡೆ ಇನಿ ಒಂದು ಅತ್ತ ಗುರುವಾರ ಅತ್ತ ಅಂಚೆ ಬಾಬಾಗ್ಲ ದಿಯೇರುಂಡು ಎನ್ನ ಸಾಯಿಬಾಬಾಗು ಅಂಚೆ ಒಂಜಿ ಮೀದೊಂಜಿ ನನ್ನೊಂಜಿ ಬೊಲ್ಪತ್ತೇರುಂಡು ಐದು ಕೊಂಜಿ ಎನ್ನೊಂಜಿ ಅಡಿಗೆ ಸ್ಟಾರ್ಟ್ ಆಪುಂಡು ಕೈಲಾಗದವನು ಮೈಯೆಲ್ಲ ಪರಚಿಕೊಂಡಂತೆಂದು ಗಾದೆ ಗೊತ್ತನತ ಅಂಚ ಕೆಲದಕ್ಕಳು ಕೈಟ ಆವನಿನಕ್ಕಳು ಮೈ ಪೂರ ಪರಚಿವರಿಗೆ ಅಂಚ ಒಂಜಿ ರಪ್ಪೊಂಜಿ ಮೀದು ಬರ್ತದೊಂಜಿ ಒಂಜಿ ಕಂಟಿನ್ಯೂ ಅಂತದ ಆದ ವಿಷಯ ಅಂದು ಆಂಡು ಮೀದು ಕೂಡ ಬರ್ತೆ ಬುಲ್ಪುರ ಕೊತ್ತದಾಂಡು ಇನ್ನು ಗುರುವಾರ ಅಂಚ ಅಂದರೆ ಹಿಂದೆ ಗೋಬಿ ಮಂಚಿಟ್ಟಿದೆ ಮತ್ತೆ ಹಿಂಗೊಂದು ಹೆಲ್ಪ್ ಮಾಡ್ತಾರೆ ಆಯ್ತು ಗೋಬಿ ಇಷ್ಟೆತ್ತಿನೆಟ್ಟು ಬರ್ತಿಗೋನಿಗೆ ಇಜಿನ ಬರ್ಪೂಜೆ ಅಂಚ ಓಕೆ ಅದೊಂದು ಮೀರ ಬೋನಗೊಂದು ಸ್ಟೋರಿ ಬಂದು ಪೋಯ ಅರ್ಧೋಡು ಟು ಬಿ ಕಂಟಿನ್ಯೂ ಹಿಡಿತೆ ಮನ್ಪೋಯನು ಅಂಚ ನಿಕ್ಲಿಗೆ ಹೆಚ್ಚಿನಕ್ಲಿಗೆ ಗೊತ್ತುಂಡು ಎನ್ನ ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಅಂದು ಅಂಚ ಯಾನೊಂಜಿ ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡ್ತದ 9 months ಅಂಡು ಅಂಚ ಜಾನ್ವರಿ ಸ್ಟಾರ್ಟ್ ಮಾಡಿದೆ ಇತ್ತೆ ಇಂಚಿನ ಸೆಪ್ಟೆಂಬರ್ ಅತ್ತ ಅಂಚ 9 months ಹಾಕೋನು ಅಂಚ ಯಾನೊಂಜಿ 3 months ಪಟಪಟ ಅದು ಮೂಜಿಡಿ ಇಲ್ಲತ್ತನೆ ಅನ್ನ ಅಂಚ ಆ ಬಿಸ್ನೆಸ್ದ ಪಟಪಟ ತೂದು ಒಂಜಿ ಆ ಕೊಂಜ ಪುದರ್ ಮೆನ್ಷನ್ ಮಾಡ್ತಿದ್ದೇನು ಚೂರು ಪಂಪಿನಿ ಯಾನು ಈ ಸ್ಟೋರಿ ಪಂದ್ರ ಕಾರಣ ದಾದಂದು ಪನ್ನಗ ಲೋಕೊಡು ವಾವ ನಮ್ನಾಗ ಜನಕುಲು ಉಪ್ಪು ಏರ್ಪಂಡದು ಯಾನಿ ಇತ್ತೆ ಪಂಪೇನು ಅವೇ ಪಂಡತೆ ಆಮೇಲೆ ಗಾದೆ ಪಂಡದ ಕೈಟಾವನಿನಾಗೆ ಮೀಪುರ ಪಂಕದಿಗೆ ಅಂಚಾಂಡು ಸ್ಟೋರಿ ನೀತ ಆ ಪೊಂಜೋಗಿ ಎನ್ನ ಪೂರ ನೇಚರ್ ಗೊತ್ತುಂಡು ಎಂಕ್ ಪಂಡ ಕೊರ್ಪುನ ನೇಚರ್ ಜಾಸ್ತಿ ಎನ್ನ ಕಸಿನ್ ಅವರನ್ನು ಬಂದಿತ್ತಲ್ಲ ಎಂಕು ಕೋಪಲ ಬೇಗ ಬರ್ತೀನಿ ಬಕ್ಕ ಎಂಕ್ ಕನಿಕರಲ್ಲ ಜಾಸ್ತಿ ಆ ತನಕ ಬಕ್ಕ ಆಕಲು ಇಂಚಿನ ತಪ್ಪು ಮಂತನೆಲ್ಲ ನಾವೇನು ಕ್ಷಮೆ ಕೊರ್ಪೇನು ಅಂಚ ಈ ಪೊಂಜೋಗಿ ಎನ್ನ ಕೊರ್ಪುನ ಗುಣ ಬಕ್ಕ ಎನ್ನ ಒಂದು ಪೂರ ಗೊತ್ತುಂಡು ಕನಿಕರದ ಪೂರ ಗೊತ್ತುಂಡು ಅಂಚೆ ಎನ್ನ ಪಟ ಡೀಲ್ ಒಂದು ಡೀಲ್ ಹಾಕಿನೆಲ್ಲ ಗೊತ್ತಿತ್ತು ನಾ ಪೊಂಜೆದು ಮೂಲು ಅಪ್ಪಗ ಎನ್ನ ಏಪ ಒಂಜಿ 4-5 ತಿಂಗಳು ಹಾಕಿನ ಅಪ್ಪಗ ಎನ್ನ ಪಟ ಮೂಜಿ ಡೀಲ್ ಹಾಕನು
ಓಕೆಗಾಂಡು ಮುಳ್ಳು ಎಡ್ಡೆ ಪ್ರಾಫಿಟ್ ಉಂಡು ಒಂಜಿ ಆಲ್ರೆಡಿ ಒಂಜಿ ಇನ್ಶೂರೆನ್ಸ್ ಕಂಪೆನಿಡ್ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಉಂಡು. ಸೊ ಯಾನ ಎನ್ನ LICದ ಎಕ್ಸ್ಪೀರಿಯನ್ಸ್ ಅದು ಎಂಕ್ ಕೊಡೊಂಜಿ ಇನ್ಶೂರೆನ್ಸ್ ಕಂಪೆನಿ ಆಫರ್ ಕೊದ್ದು ಯಾನಿ ಪಂದಿತ್ತೆ ಅದಕ್ಕೆ ಆ ಸ್ಟೋರಿ ತೂವ ದಿನ ಕೂಲಿ ಐಟ್ ಎಂಕ್ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ಜಾಬ್ ದಿಕ್ಕದಿತ್ತು. ಸೊ ಯಾನು ಒಂಜಿ ಐಟ್ 10 months ಬೆಂತೆ ಅಂಚ ಅವಳು ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಾಡಿದೆ. ಸೊ ಎಂಕ್ 35,000 ಮುಟ್ಟ ಸ್ಯಾಲ್ರಿ ಇತ್ತು, ಸ್ಯಾಲ್ರಿ ಪ್ಲಸ್ ವಿತ್ ಇನ್ಸೆಂಟಿವ್ ಪ್ಲಸ್ ಸೇರಿದು 35 ಮುಟ್ಟ ಬರೋದಿತ್ತು. ಅವಾಗ ಈ ಪೊಂಜು ಎನ್ನ ಕೊಲ್ಲಿಗೆ ಅದಿತ್ತು. ಸೊ ಅಂಚ ಈ ಒಂದು ಆ ಪೊಂಜು ಪಂಡ ಏಜ್ಡ್ ಪೊಂಜು ನನ್ನ ಒಂಜಿ ರಿಟೈರ್ಡ್ ಆಯ್ರೆ ನನ್ನ 4 ವರ್ಷ ಪುಣ್ಣು ಆಣ ಮಕ್ಕಳು ಈ ಪ್ರಾಯಗಳಿಗೆ ಈ ಏಜ್ಡ್ ಒಂದು ಶ್ಲೋಕ ಭಗವದ್ಗೀತೆ ಓದಿನ ಏಜ್ಡ್ ಮಕ್ಕಳು ಆಗ ಇಂಚ ಮನ್ಪೇರಿಂದ ಎಂಕು ಗೊತ್ತಿಜಿ ಎನ್ನ ನೇಚರ್ ಕೂಡ ಗೊತ್ತುನದ. ಸೊ ಪೊಂಜು ಎಂತೂ ಒಂದು ಐಟೆಲ್ಲ ಬೆನ್ನುಂಡು ಒಂದೊಂದು ಎಕ್ಸ್ಟ್ರಾ ಇನ್ಕಮ್ ಮಾಡೋದು ಯಾನ್ LIC ಏಜೆಂಟ್ ಲತ. ಸೊ ಯಾನೊಂದು ರಿಯಲ್ ಎಸ್ಟೇಟ್ ಒಂಜಿ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡಿದೆ ಅವಳ ಯಾನೊಂದು ಬಂಜಿದ ಪಾಡದು ಪಂಡ ಯಾನೊಂದು ಇಲ್ಲದೈತಿ ಬಗ್ಗೆ ಇಂಕೊಂದು ಎಕ್ಸ್ಟ್ರಾ ಒಂದು ಇನ್ಕಮ್ ಮಾಡಿ ಪಂಡದ ಯಾನು ರಿಯಲ್ ಎಸ್ಟೇಟ್ದ ಬಿಸ್ನೆಸ್ ಸ್ಟಾರ್ಟ್ ಮಾಡಿದೀನಿ. ಅಂಚ ಈ ಪೊಂಜು ಮೂರು ಪಟ ಡೀಲ್ ಮಂತೊಂದುಲ್ಲ ಮೊಲೆಗೆ ಬರ್ಕ ಬಣ್ಣದು ಪೊಂಜು ಒಂಜೇ ತಿಂಗಳು ಇತ್ತೀನಿ ಅಂಡ ಬದ್ದದು. ಅಂಚ ಮುಕ್ಕನ ಪೂರ ಒಂದು ಫೇಕ್ ಕಸ್ಟಮರ್ ಕಣ ಐತೊಟ್ಟಿಗೆ ಆ ಪೊಂಜನೊಟ್ಟಿಗೆ ಕೂಡೋರು ಎತ್ತಿ ಆಯೇ 420 ಬಂಡ 420 ಮಲಮಲ್ಲ ಗುಡನಿತ್ತೆ ಯಾನು ಒಂಜರೆ ಕೊಟ್ಟಿದ್ದ ಡೀಲ್ ಮಂತದೆ ಯಾನು ಎನ್ನ 15 ವರ್ಷದ ಸರ್ವೀಸ್ ಇಂದು ಪನ್ನೀರ ಮಲಮಲ್ಲ ಗುಡನಿತ್ತೆ ಲೊಟ್ಟೆ ಗುಡನಿತ್ತೀನಿ ಅಂಡ ಒಂಜೇ ಅಕ್ಕುಲು ಒಂಜೇ ತಿಂಗಳು ಎನ್ನೊಟ್ಟಿಗೆ ಎತ್ತೀನಿ ಪೊಕ್ಕಡೆ ದಿನ ಕಾಂಡೆ ಬ್ಯಾಗ್ ಬಾಡ್ದು ಪೋಪಿನಿ ಕುರ್ತು ಊದುಪರೆನ ಕೆಲವು ವೀಡಿಯೋ ಕಾಂಡೆ ಬ್ಯಾಗ್ ಮೊಕ್ಕಲನೆ ಫೇಕ್ ಕಸ್ಟಮರ್ ನಡೀಲಿ ತುಂಬ್ಕೊನಪಿನಿ ನಾನು ಕಾಂಡೆ ಬ್ಯಾಗ್ ಬಾಡ್ದು ಪೋಪಿನಿ ಬಯ್ಯ ಮುಟ್ಟಲ್ಲ ಎನ್ನ ಅಪಗದ ಕಲ್ಲರ್ ತುಳಿ ಕಪ್ಪು ಆ ಕಾರಡ್ ಪೂಂಡಲ ಕಪ್ಪು ಇತ್ತೆ ಎನ್ನ ಹಸ್ಬೆಂಡ್ ನಮ್ಮ ಇಂಚಿನ ಮಾರಿದೆ ಕಲ್ಲರ್ ಎನ್ನ ಬ್ಯಾಂಗ್ಳೂರ್ ದಮ್ಮನವ ಇಂಚಿನ ಕಪ್ಪು ಕಲ್ಲರ್ ಅಂಚ ಫೇಕ್ ಕಸ್ಟಮರ್ ಕನ್ನೊಂದಿತ್ತೀನಿ ಮೊಕ್ಕಳಿಗೆ ಎಂಚ ಒಂದಿತ್ತು ಗೊತ್ತಿನ ಮೊಕ್ಕಲ ಫೇಕ್ ಬರೋಂದಿತ್ತೀನಿ ಕಸ್ಟಮರ್ ಬಟ್ ಎನ್ನ ಜೆನ್ಯೂನ್ ಕಸ್ಟಮರ್ ಇತ್ತು ಮೊಕ್ಕಲ ಇಂಚಿನ ನೀರು ಮೊಲ್ಲ ಎಂಕಲ ಫೇಕ್ ಅಂತ ಮೊಲ್ಲ ಜೆನ್ಯೂನ್ ಕಸ್ಟಮರ್ ಮೊನ್ನ ಡೀಲ್ ಆಂಡ ಇಂಕ್ಲಿ ತಿಕ್ಕೊಂಡು ಬಂದು ಕಾಸು. ಸೊ ಅಂಚನೆ ನಾಟಕ ಇತ್ತು ಇಂಕು ಗೊತ್ತೇ ಒಂದು ಜನ ಮಕ್ಕಳ ನಾಟಕ ಇಂಚಿನ ಅಂದು ಬೊಕ್ಕ ಈ ಪೊಂಜೋಲ ಅಂಚೆನೆ ಬೋಡಾಯನಾತು ಮಂತದ ಇತ್ತು ನಾಡಲ ಪಿದೈಡ್ ಪೋನಾಗ ಮಕ್ಕಳ ಖರ್ಚು ಬರ ಯಾನ್ ತೋಡು ಎಂಕ ಆಕ್ಲೆ ಗೊತ್ತು ನಿಂಕು ಕೊಪ್ಪು ನೆಟ್ಟಿ ಅನ್ನ ನಂಬರ್ 1 ತಿನ್ಪೋ ನೆಟ್ ಪುರ ಎಂಡೆತ್ತು ನಾನು ಡೆಫಿನೆಟ್ಲಿ ಅದು ಯಾನ್ ಅಕ್ಲೆಗನ್ನತ್ತು ಯಾನ್ ಏರೆಗ್ಲ ತಿನ್ಪವೇನು ಎನ್ನ ಅಂಚಿನ ನೇಚರ್. ಸೊ ಮಕ್ಕಳು ಆಯೇ ಹೋಟೆಲ್ದ ಬಿಲ್ಲು ಕೊರಡ ನಗರ ಪಕ್ಕದ ಸ್ವಿಚ್ ಆಫ್ ಮಂತದ್ದು ಮೊಬೈಲ್ ಕುಲ್ಲುನು ಅಯ್ಯೋ ನನ್ನದು ಬ್ಯಾಟ್ರಿಲು ಸ್ವಿಚ್ ಆಫ್ ಆಯಿತು ಬಣ್ಣದ ಮೊಬೈಲನ್ನು ಸ್ವಿಚ್ ಆಫ್ ಮಂತು ಕುಲ್ಲುನು ಬೊಕ್ಕ ಈ ಪೊಂಜು ಲಂಚೆನೆ ಈ ಪೊಂಜು ಎಣ್ಣೆ ಟೇಕೊಂಡು ಕಾಸೇಜ್ ಲಂಚ ಬರೋ ನಾಟಕ ಬಟ್ ಯಾನು ಅಂಚ ಮಂತ ನಿಜ ನೆಂಡೆ ಎತ್ತು ನನ್ನ ಡೆಫಿನೆಟ್ಲಿ ಅದು ಮಕ್ಕಳಿಗೆ ಒಂದು ತಿಂಪುನೆ ಪಂಡ ಇಂಕ್ಳು ಒಟ್ಟಿಗೆ 3 ಜನ ಬಂದಿತ್ತು ಏನು ತಿಂಪು ಅವನಿತ್ತೆ ಅನ್ನು ಬಿಲ್ಲು ಲಂಚಿನ ಅವನಿತ್ತು 800 ಪುರ ಇಲ್ಲದಕ್ಲೆಗೆ ಗೊತ್ತಿಜ್ಜಿ ಯಾನೇ ಮಂತು ನಿಂತೀನಿ ಇತ್ತೇನು ಕಾಕೊಂಡು ಆಕಲ ಒಂಜಿ ಒಂದು ಬುಡ್ಲ ಕೊಂಚ ಒಂಜಿ ಪನ್ಪೆರತ್ತ ಶನಿ ಬುಡ್ಲ ಕನ್ಯಾಣ ಅಂಚ ಆತಂದು ಐದಕ ಮುಕ್ಕಲ ಓಲ ಡೀಲ ಒಂದಿಜ್ಜಿ ಆಪುಲ್ ಇಜ್ಜಿ ರಿಸಲ್ಟ್ ಇಜ್ಜಿ ಐದಕ ಬಕ್ಕೊಂಜಿ ದಿನ ಎನ್ನ ಓಲ್ಡ್ ಕಸ್ಟಮರ್ ನಿಕ್ಲೆಗೆಲ್ಲ ಏನು ಪನ್ಪುನು ಇತ್ತೆ ಸಪೋಸ್ ಇತ್ತೆ ಪಾರ್ಟ್ನರ್ಶಿಪ್ ಪನ್ನಿಮಕ್ಕ ಅಕ್ಕಲ ಕಸ್ಟಮರ್ ಬತ್ತನ ಎಂಕ್ಲ ಕಸ್ಟಮರ್ ಬೈಯರ್ ಬಕ್ಕ ಸೆಲ್ಲರ್ ಅಕ್ಕ ಪಾರ್ಟ್ನರ್ಶಿಪ್ ಪಂಡದಾದ ಪಾರ್ಟ್ನರ್ಶಿಪ್ ಪಂಡ ಅಂಚಿಡ್ದು ಅಕ್ಕಲ ಬತ್ತದು ಪೋಡು ಈಮೇಟ್ ಬೈಯರ್ ಇತ್ತು ನಾನು ಅಂಚಿಡ್ ಸೆಲ್ಲರ್ ಇತ್ತು ನಾನು ಸರಿ ನಾನು ಕೊರ್ಪಿನಿ ಕೊಂಚ ಅರ್ಥ ಉಂಡಕ್ಲಿ ಕಮಿಷನ್ ಒಂದು ಅಕ್ಕಲ ಬರೋದಿತ್ತಿನ ಪೂರ ಫೇಕ್ ಕಸ್ಟಮರ್ ಬಕ್ಕ ಐಡ್ದಕ್ಕ ಎನ್ನ ಒಂಜಿ ಓಲ್ಡ್ ಕಸ್ಟಮರ್ ಬೈಯರ್ಲೆನ್ನನೆ ಸೆಲ್ಲರ್ಲೆನ್ನನೆ ಅಕ್ಕಲು ಎನ್ನ ಒಂಜಿ ಬಿಸ್ನೆಸ್ ಅಕ್ಕಲು ಪಿಕ್ಚರ್ ಡೀಜರ್ ಅವು ಪಂಡ ಮಕ್ಕಳು ಬರ್ಪಣೆ ದುಂಬೆ ಆತಿನ ಒಂದು ಡೀಲ್ ಅವು ಓಲ್ಡ್ಗಿತ್ತು ಐಡ್ದಕ್ಕ ಒಂಜಿ ಅರೆಗೆ ಒಂಜಿ ಇಲ್ಲು ಐಡ್ದಕ್ಕ ಸೆಲೆಕ್ಟ್ ಆಂಡ್ ಅವು ಪಾಸ್ ಆಂಡು ಎನ್ನ ಓಲ್ಡ್ ಕಸ್ಟಮರ್ನ ಮಕ್ಕಳು ಆ ಓಲ್ಡ್ ಕಸ್ಟಮರ್ನ ಪಿಕ್ಚರ್ ಡೀಜರ್ ಅಪಗಾಂಡ ಮಕ್ಕಳಿಗೆ ಅವು ಡೀಲ್ ಆನಿಟ್ಟು ಮಕ್ಕಳಿಗೆ ದಾಯಕೊರಡು ಇತ್ತೆ ನಿಕುಲಾಂಡಲ ಕೊರ್ಪರ ಇತ್ತೆ ಆ ಒಂಜಿ ಪಿಕ್ಚರ್ ಬಿಸ್ನೆಸ್ ಡೇ ಇಜ್ಜಿನಾಂಡ ಪಾರ್ಟ್ನರ್ಶಿಪ್ ಇಜ್ಜಿನಾಂಡ ಮುಕ್ಲಿಗೆ ಅಂದಾಯ ಕೊರಡು. ಸೊ ಅವೇದಿನ ಆಂಡಲ ಯಾನ ಪೊಂಜಿ ಬಂದಿತ್ತೆ ಅನ್ನ ಈ ಒಂಜಿ ಡೀಲ್ ಪಾಸ್ ಅಂಡೆ ನಾನು ಇರೆಗೆ ಕೊರ್ಪೆ 5% ಕೊರ್ಪೆ ಬಣ್ಣ ಪಂಡ ಮಾನವೀಯತೆ ದೃಷ್ಟಿ ಆ ಪೊಂಜಿ ಇಜ್ಜಿ ಆ್ಯಕ್ಚುಲಿ ಆ ಬಿಸ್ನೆಸ್ ರೀ ಬಟ್ ನಾನು ಒಂಜಿ ಮಾನವೀಯತೆ ದೃಷ್ಟಿ ಕೊರ್ಪೆ ಅಂತ ಬಂದಿತ್ತೇನು ಅವೇ ತೂಲೆ ದೇವರಂಜಿ ಏತಡ್ಡೆ ಮನ್ಪಿರುತ್ತಲೆ ಅವು ಡೀಲ್ ಆಪಿನ ದಿನನೇ ಇಂಬೆ ಕುಲೊಂದು ಆಯೇ ಒಂದೆತ್ತ ರಿಯಲ್ ಎಸ್ಟೇಟ್ದ ಸಹ ಒಟ್ಟಿಗೆ ಒಂಜಿ ಓಲದ ಡ್ರೈವರ್ ಲೈ ಆಯ್ಲ ಒಂಜಿ ಎಕ್ಸ್ಟ್ರಾ ಬೇನೊಂದುಲೆ ಈ ಪೊಂಜವು ನೆಟ್ ಇನ್ಶೂರೆನ್ಸ್ ಕಂಪೆನಿಡು ಎಡ್ಡೆ ಫಿಕ್ಸ್ಡ್ ಸ್ಯಾಲರಿ ಪತ್ತೊಂದುಂಡು ಅಂಚ ಐಡ್ದಕ್ಕ ಒಂದು ಈ ಪೊಂಜು ಅವೇದಿನ ಡೀಲ್ ಆಪುನಾನಿ ಇಂಬೆ ಅಲ್ಪ ಕುಲೊಂದು ಆರ್ಡರ್ ಮನ್ಪುನು ಎನ್ನ ಕಸ್ಟಮರ್ ಉಂಡು ಇಪ್ಪೋದು ಅನ್ಪುಂಡು ಎಂಕಿ ಮಿಟ್ ಎನ್ನ ಓಲ್ಡ್ ಕಸ್ಟಮರ್ ಬೈದೇರು
ಅಂಚೆ ನಾವೇನು ಹ್ಯಾಂಡಲ್ ಮಾಡ್ಕೊಂಡ್ಲೆ ಸೊ ಯಾನು ಎಂಕಲ ಅಂತ ಪಾತೆರ ಅದು ಹಿಡ್ದಕ್ಕ ಯಾನು ಅಡೆಗೆ ಲಡೆದ ಯಾನು ಇದೆತ್ತು ಬ್ಲಾಕ್ ಮಾಡ್ತೇನೆ ಬೇನ ಲಾಟ್ ಕೊಡೆ ಹಿಂಗೆ ತೂದು ಸಾಕಾದಿತ್ತು ಪೊಕ್ಕಡೆ ಹಿಡ್ದಕ್ಕ ಕೊಂಜು ಒಡೆಮುಟ್ಟದ ಸೀಂತ್ರಿ ಬಂಡ ಎನ್ನನೇ ಒಂಜಿ ಕಸ್ಟಮರ್ ಯಾನು ಅಪಗ ಅಕುಲು ಎನ್ನ ಪಾರ್ಟ್ನರ್ಶಿಪ್ ಇತ್ತಿನಾಗ ಒಂಜೇ ತಿಂಗಳು ಇತ್ತೀನಿ ಪೊಂಜು ಮಾತ್ರ ಉಪ್ಪುನಾಗ ಯಾನು ಎನ್ನೊಂಜಿ ಕುಡೊಂಜಿ ಕಸ್ಟಮರ್ ಇಲ್ಲಗಲೇ ತಂದು ಪೋದಿತ್ತೆ ಆ ಪೊಂಜನ ನಂಬರ್ ಈ ಪೊಂಜು ದೆತ್ತೊಂದು ಇತ್ತು ಐಡ್ದಕ ಅಲ್ಲಿಗೆ ಕಾಲ್ ಮಾಡ್ತು ಪನ್ಪಿಂಗೆ ನಿನ್ನ ಇಲ್ಲಾಗ ಒಂದು ಬಿಸ್ನೆಸ್ ಕನಪೇನು ಬಕ್ಕ ಏನನ ಅಲ್ಲಿಡ ದೂರಿಗೆ ಆಲೆನ್ನ ಕಸ್ಟಮರ್ಲಿತ್ತೆ ಎನ್ನ ಫ್ರೆಂಡ್ ಆತಲ್ ಗೊತ್ತಂಡ ಸೊ ಅಕ್ಲೆಗೆ ಎನ್ನ ನೇಚರ್ ಗೊತ್ತು ಎನ್ನ ಕಸ್ಟಮರ್ ಎನ್ನ ಖಾಲಿ ತೂತೀನಿ ಖಾಲಿ 5 months ಮಾತ್ರ ಈ ಪೊಂಜನೊಟ್ಟಿಗೆ 5 year ಉಂಡು ಎನ್ನ ಪೂರ ನೇಚರ್ A to Z ಈ ಪೊಂಜಿಗೆ ನೇಚರ್ ಗೊತ್ತು ಆಡಲು ಗೊತ್ತಿತ್ತನಲ್ಲ ಅಕ್ಲೆಗೆ ತಿಕ್ಕ ಜತ ಕಮಿಷನ್ ಕೊರ್ಜತ ಐಕೋಸ್ಕರ ಅಲ್ಲೆಡ ಪನ್ಪಿಂಗೆ ಆರು ಟ್ರಾನ್ಸ್ಪರೆಂಟ್ ಇಚ್ಚರು ಆರು ಎಂಕುಲ ಪೆಟ್ರೋಲ್ ಖರ್ಚಾಯಿನೇ ಬರ್ತನು ಆರು ಕೊಡ್ತುಜಿರು ಅಂಚೆಂಜ ಇದಕ್ಕೆ ಕುಡೋರೆಡೆಲ್ಲ ತೂರ್ತೀವಿ ಆಯೆಲ್ಲ ಎಂಟ ಪನಂದೆ ನಾ ಇತ್ತ ನಮ್ಮೊಟ್ಟಿಗೆ ಎತ್ತಿನಕ್ಕಳು ನಮ್ಮ ನೇಚರ್ ಗೊತ್ತಿತ್ತಿನಕ್ಕಳು ನಮ್ಮಂದೂರ್ನಾಗ ಅಕ್ಕಳು ಪನಂದೆ ಕೊಲ್ವೇರ ರಡ್ಡನೆ ವ್ಯಕ್ತಿ ಅಂಡು ಮೂಜಿನ ವ್ಯಕ್ತಿಗ್ಲ ಅಂಚಿನ ಅವಲ ಯಾನೇ ಕೊಡ್ತೀನಿ ಪೊಂಜಿಗೆ ಏಜೆಂಟ್ ಬುಲ್ತನಿತ್ತೀನಿ ಪಂಡ ಅಕ್ಳಿಗೆ ಒಂಜಿ ರಿಕ್ರೂಟ್ಮೆಂಟ್ ಉಪ್ಪುಂಡು ಒಂಜಿ ಇನ್ಶೂರೆನ್ಸ್ಗೆ ಏಜೆಂಟ್ ಆಗ್ಲೇನೆ ರಿಕ್ರೂಟ್ಮೆಂಟ್ ಮಾಡ್ಕೊಡು ಆಯ್ದ ಕೈಟ್ ಒಂಜಿ ಬಿಸ್ನೆಸ್ ಕೊಪ್ಪೆರತ ಅಂಚೆ ಅಕ್ಲಿಗೆ ಸ್ಯಾಲ್ರಿ ಬರ್ತೀನಿ ಸೊ ಈ ಪೊಂಜು ಬೇಲೆ ಪೋಪುನ ಡೇಂಜರ್ ಉಂಡು ಅಂಚೆ ಈ ಕನಿಕರು ಮಸ್ತ್ ಜನ ನಾನು ಕೊಡ್ದಿತ್ತೇನೆ ಏಜೆಂಟ್ ಅಕ್ಲೇನೆ ಅಂಚೆ ಈ ಪೊಂಜನ ಬೇಲೆ ಸೀಂತ್ರಿ ಬಂಡ ಅಕ್ಲೆ ನೆಡ್ಡೆ ಮಂತನ್ನು ಅಕ್ಲೆಡೆ ನನ್ನ ದೂರು ಆಂಡ ಅಕ್ಲೆಗೆ ಎನ್ನ ನೇಚರ್ ಗೊತ್ತುಂಡು ಅಂಚೆ ಎಂಕ್ ಪ್ರತಿ ಒಂಜಿ ಮೂಜಿ ಇನ್ಸಿಡೆಂಟ್ ಲಾಯ್ನಿ ಎನ್ನ ಬಾಬನ ದಿನನೇ ಗುರುವಾರದ ದಿನನೇ ಅಂಚೆ ಇನ್ನಿಲ್ಲ ಒಂಜಿ ಮೂಜಿನ ಕಾಲ್ ಬರ್ತನೆ ಸೊ ಆ ಜನಲ್ಲ ಲೋನ್ ಡಿಪಾರ್ಟ್ಮೆಂಟ್ ಉಂಡು ಆ ಜನಲ್ಲ ಪಂಡು ದೀಪ ನಿನ್ನ ಇಂಚೆ ದೂರ ಉಂಡು ಕೊಂಜು ಪಂಡದು ಆರು ಪಂಡೇರಿಗೆ ದೀಪ ಸ್ಟ್ರೇಟ್ ಫಾರ್ವರ್ಡ್ ಅಲ್ಲಿ ಎದುರೆದುರೆ ಪನ್ಪುನು ಅಂಚಿನ ಮಾಂಪುನ ಜನ ಹತ್ತುನು ಯಾನು ಒಂಜೆ ಪನ್ಪುನು ನಮ್ಮ ಪಾರ್ಟ್ನರ್ಶಿಪ್ ಬರ್ತಿಬೇಕ ಬಿಸ್ನೆಸ್ಗೆ ಕರೆಕ್ಟ್ 50% ಆಫ್ ಬಿಸ್ನೆಸ್ ಕೊರೋಡು ಕುಲ್ದಿನಡೆ ಕೊರಿಯರೆ ಎಂಕದಾನೆ ಮಂಡಿಡು ಪುರಿ ಬಿಡ್ದುನ ಕೊರ್ನಾಡ ಅಕ್ಕಲು ಕೊರ್ತುನಾಡ ಯಾನು 100% ಕೊರ್ತೇನು ಬಕ್ಕ ಆ ಒಂಜಿ ಬಿಸ್ನೆಸ್ಗೆ ಅಕ್ಕಲು ಹಕ್ಕುದಾರೆ ನತ್ತುನಾಡ ಯಾನು ಓಲ್ಡ್ ಕಸ್ಟಮರ್ನ ಬತ್ತನಾಡ ಯಾನು ದಯ ಕೊರಡು ಯಾನು ಇತ್ತಿನ ಕಡೆ ಪೂರ ಪನೊಂದು ಬೈದನು ಐಕ ಅಪಗಲ ಅಂಚಿನ ಒಂಜಿ 3 years ಡುಂಬುಲ ಅಂಚಿನ ಮಲಮಲ್ಲ ಪಾತ್ರ ನಿತ್ತನು ಪೊಂಜು ಐಡ್ದಕ್ಕೆ ಯಾನು ಪಂದಿತ್ತೇನು ಇರ್ಲ ಬಾಬನ ಬರ್ತಿ ಯಾನ ಬರ್ತಿ ಬಾಬನೇ ತೂವನಿருந்து ಐಡ್ದಕ್ಕೆ ಪಂಡದ ಒಂಜಿ 2 ತಿಂಗಳ ಅಣ್ಣಗ ಕಂಡನಿ ತೀರ್ಪೋತನು ಯಾಂದಲ ಶಾಪಲ ದೀಪುನ ದಾನ ಪನ್ಪುನ ದಾಂಡ ಆ ಪೊಂಜನ ಕಣ್ಣನಿ ಕಳೆ ಉಂಡು ಪೊಂಜು ಏಪಲ ಯಾನೊಂಜಿ ಪನ್ಪುನು ಏಪಲ ಸೀದೆತ್ತಿನಕ್ಲಿಗೆ ಖಂಡಿತವಾಗಲ 4 ಮೇಟ್ಲ ಬಾಕಿಲುಂಡು ಬಕ್ಕ ಕುಡೋರೇನು ಅಪಪ್ರಚಾರ ಒಂದು ಪಿರಾವಡು ದೂರೊಂದು ಬರ್ತನನ್ನ ಅಕ್ಲಿಗೆ ಲಾಸ್ಟ್ ಮಣ್ಣೆ ದಿಕ್ಕುನು ಪೊಂಜನ ಜೋಕುಲು ಮಗಲ್ಲಗಿನ ಪೂಜಿ ಮಗೆಲ ಎಂಕ್ ಕಾಲ್ ಮಂತು ಪನ್ನು ನಿತ್ತಿ ಆರಮ್ಮ ದಯಾಂಚ ಮಂತಿರು ಬಾಕಿ ದಕ್ಕಲ ಕೇಂದಿರಿಗೆ ಅಂಚೆ ಪನ್ಪುನ ನೆನ್ಪಣ್ಣೆ ನಿನ್ನ ಅಮ್ಮ ಮುಪ್ಪು ತಿಂಪಿನ ಮಣ್ಣು ತಿಂಪಿನ ನಿನ್ನ ಅಮ್ಮ ಗೊತ್ತುಜ ಅವಳ ಒಂದು ರಿಟೈರ್ಡ್ಗೆ ನನ್ನ ಕಾಲಿ 4 ವರ್ಷ ಉಪ್ಪುನು ಆತ ಏಜಿಡ್ ಪೊಂಜೋಗು ಗೊತ್ತಾ ಪೂಜ ಬಕ ಒಂಜಿ ಪನ್ಪುನು ಒರೆಯಗು ದೂರು ನಾನು ಮೆತ್ತಿಡಿತಿನ ದೇವರನಿ ತೂಪೆರತೆ ಏರು ಸತ್ತೆಡು ಪೊಪ್ಪಿರು ಏರು ಅಡ್ಡಡು ಪೊಪ್ಪೆರುಂದು ಬಕ್ಕೊಂಜಿ ಮನ ನಿತ್ತುನು ಎಂಕು ಸೇವಿಂಗ್ಸ್ ಏಜ್ಜಿ ದಾಲೆಜ್ಜಿ ಅಂಚೆಜ್ಜಿ ಇಂಚೆಜ್ಜಿಂದು ಪಂಡದು ಐಡ್ದಕ್ಕ ಎನ್ನ ಎಲ್ಲೆ ಮಗ ಕೊಂಜಿ ಮೊಬೈಲ್ ಬೋರ್ಡ್ ಇತ್ತನು ಪಂಡ ಇತ್ತೆ ನನ್ನ ಫಸ್ಟ್ PUC ಇತ್ತು ಕಾಲೇಜಿಗೆ ಸೊ ಯಾನ ಆ ಪೊಂಜೋಗು ಇತ್ತೆ ನನ್ನ ಕಂತಿನ ಮೈಮೆ ಆತನಾಡ ಎಡ್ಡೆ ಇತ್ತನಾಡ ಯಾನ ಧರ್ಮಗೆ ಕೊಡ್ದು ಬಿಡ್ತೇನೆ ಎನ್ನ ಅಂಚಿನ ನೇಚರ್ ಕೊಡ್ದೇ ಗೊತ್ತಾಗ್ತಂದೆ ಇಂಚ ನಟ ಪೂರ ಗೊತ್ತು ಜಿಂಗ್ ಅಂಚ ಈ ಪೊಂಜೋಗು ಯಾನ ಕಾಸು 4000 ಕೊಡ್ದೆ ಮೊಬೈಲ್ದೇ ತೊಗೊಂಡೇನು ಎನ್ನ ಇಲ್ಲಿಯ ಮಗ ಸೆಕೆಂಡ್ ಹ್ಯಾಂಡ್ ಮೊಬೈಲ್ ಅಂಚ ಈ ಪೊಂಜು ಬುಲ್ತೊಂದಿಟ್ಟುಂಡು ಸೇವಿಂಗ್ಸ್ ಹೆಚ್ಚಿ ಅಂಚೆ ಹೆಚ್ಚಿ ಇಂಚೆ ಹೆಚ್ಚಿ ಐದಕ್ಕೆ ಪೊಂಜನ ಇಲ್ಲಿ ಫುಲ್ ಕುಂಡಲಿ ಗೊತ್ತಾದಿನ ಐಟು ಒಂದು SMS ಐನ್ ಅಕೌಂಟ್ ಉಂಡು ಭರ್ಜರಿ ಸೇವಿಂಗ್ಸ್ ಮಂತದಿತ್ತು ಎಂಕ್ಲಿಗೆ ಇಂಚ ನಾಟಕ ಮನ್ಪರ್ಲೆ ಎಂಡ ಇತ್ತು ನಾನು 100 ರೂಪಾಯಿ ಇತ್ತು ನಾನು 100 ರೂಪಾಯಿ ಉಂಡು ಕುಂಪುನಾಲೇನು ಇಜ್ಜಿ ನಾನು ಮನೆ ಪಂದೆ ಕುಲ್ಬೇನು ಇತ್ತು ನಾನು ಫುಲ್ ದಿಲ್ದಾರಿ ಖರ್ಚು ಮನ್ಪುನಾಲೆ ಇಜ್ಜಿ ನಾನು ಮನೆ ಪಂದೆ ಕುಲ್ವೆ ಅಂಚೆ ಎಲ್ಲ ಕಸಿನಿಗೆಲ್ಲ ಗೊತ್ತು ಕಸಿನಿಗೆ ಅನ್ನ ಪಣ್ಣ ಅಲ್ಲಿ ಚೈಲ್ಡ್ಹುಡ್ ಹಿಡ್ದು ಏನೋ ನಿತ್ಯ ಮುಟ್ಟಲೆ ಅಲ್ಲಿಗೆ ಗೊತ್ತು ಎನ್ನ ಕಂಪ್ಲೀಟ್ ಸ್ಟೋರಿ ಅಲ್ಲೇ ಪಂಪಂಚೆ ಅಂಚ ಸೊ ಒಂಜಿ ನರಮನೆ ಪಿದೈಡು ದೂರು ನಾಡಲ್ಲ ಒಂಜಿ ತೂದು ದೂರಲೆ ದಯಪಣ್ಣ ನಿಕ್ಲನೇ ವ್ಯಕ್ತಿತ್ವ ನಿಕ್ಲು ಉನ್ಮಾನ್ಪುನತ್ತಂದೆ ಇಂಚ ಮಿತ್ತರು ಥೂ ನುಬ್ಬಿನ ನಿಕ್ಲಮ್ಮನಿಗೆ ರಟ್ಟು ನತ್ತಂದೆ ಎನ್ನ ಮಿತ್ತಿಗೆ ರಟ್ಟುಜಿ ಸೊ ಒರಿಯಡ ದೂರುನಾಗ ನಿಕುಲ ಆಲೋಚನೆ ಅನ್ಪಲೆ ನಿಕ್ಲ ಬಗ್ಗೆಲ್ಲ ಎಂಡ ಪನ್ಪೇರು ಪಣ್ಣದು ಸೊ ಇರೇಗೆ ಯಾನು ಆ ಪುಂಜನ ಪುದರ್ ಮೆನ್ಷನ್ ಮಾಡಿದೆ ಮೂಲು ಓಲ್ಲ ನನ್ನ ವಿಪರೀತ ಖಂಡಿತವಾಗಲೇ ನನ್ನ ಯೂಟ್ಯೂಬ್ ಚಾನಲ್ ಪಾಡುವೆ
ಸೊ ಈರು ನನ್ನಾಡಲ್ಲ ಉದ್ದಾರಲ್ಲಿ ದಯಪಂಡ ಈರು ಕರೆಕ್ಟ್ ಇತ್ತು ನಾನು ಈರು ಸಿನ್ಸಿಯರ್ ಇತ್ತು ನಾನು ಖಂಡಿತವಾಗಲ್ಲ ಈ ನಿಕುಲು ಬಿಸ್ನೆಸ್ ಹೆಂಗೆ ಕೊಡ್ತಿತ್ತು ನಾನು ಖಂಡಿತವಾಗ್ಲಿ ಇರಿಗೆ ನಾನು ಕೈ ಹಿಡ್ದು ಕೊಡ್ಪುನಲ್ಲ ಯಾನು ಏರ್ನಲ್ಲ ಬಂಜಿಗೆ ಹಾಕದು ಉಮ್ಮನ್ಪುನಲ್ಲ ಆಂಡ ಈರು ಕೊಡ್ತು ಜರ ಬಿಸ್ನೆಸ್ ಸೊ ಎನ್ನ ಬಗ್ಗೆ ಪಿರೌಡ್ ಅಪಪ್ರಚಾರ ಅಂತ ನಾನು ಇರ್ನ ಮೋನಿಗೆ ಇರು ಉಬ್ಬಿಲಕ ಬಕ್ಕ ಅಪಪ್ರಚಾರ ಅಂತ ನಾನು ಯಾನು ಇರೆಗೆ ಫಸ್ಟ್ ಸ್ವಭಾವ ಆಪುಂಜಿ ಗೊತ್ತು నేను ಸ್ವಭಾವ ಕೆಪ್ತಂಡೆ ನಾನು ದೀಪುನಲ್ಲಿ ಅನ್ಪಂಡ ಆಪುಂಜಿಗೆ ಗೊತ್ತುಂಡ ಐದು ತುಂಬಲ ಏನು ಹೆಂಗೆ ಕೇರಳದಾಲ ಪಂಡ ಹಾಕುನಾಲೆ ಅನ್ಪೋದು ಯಾನು ಎದುರ್ಪಿರ ತೂಪುಜೆ ಆಂಡ ಇರ್ನ ಏಜಿದಂಚಿ ತೂದೆ ಮನಿಪ್ಪಂದೆ ಕುಲ್ದೇನು ಬಕ್ಕ ಎಡ್ಡೆ ಜಾಗಿಗೆ ದೀಂಡ ಅವು ಇರೆಗೆ ಇರ್ನ ಜೋಗ್ಲೆಗೆ ತಟ್ಟುನು ಸೊ ಒಂದು ಏರೆಗ್ಲ ಅಪಪ್ರಚಾರ ಮನ್ಪುನೇಡು ದುಂಬು 10 ಸಲ ಆಲೋಚನೆ ಅನ್ಕಲೆ ನಾನು ಇರ್ನ ಏಜ್ಗೆ ರೆಸ್ಪೆಕ್ಟ್ ಕೊರೊಂದಿಲ್ಲ ಸೊ ನನ್ನ ಮಿತ್ತು ಎನ್ನ ಬಗ್ಗೆ ದೂರನಾಗ ಒಂಜಿ 10 ಸಲ ಆಲೋಚನೆ ಮನ್ಪುನೆ ಓಕೆ ಸೊ ಏರ್ಲ ಒಂಜಿ ನಿಕ್ಲಿಗೆ ಬಿಸ್ನೆಸ್ ಪಾರ್ಟ್ನರ್ಶಿಪ್ ಮನ್ಪುನ ಫಸ್ಟ್ ಅಕ್ಲ ನೇಚರ್ನ ಅರ್ಥ ಮಂತುನೆ ದಯಪಂಡ ಕೆಲವದ ಅಕ್ಲಿಗೆ ಒಂದು ಪಂಡ ಎಂಕ್ಲಿಗೆ ತಿಕ್ಕು ಜತ ಪಂಡ ಮೊಲ್ಲ ಪಿರೋಡು ಮೊಲ್ಲೇನು ಬೊಡ್ಚಾದಿಲಕ ಪಂಡ ಬಾಕಿದಕ್ಲ ಅವು ನಿಕ್ಲ ತಪ್ಪು ಭಾವನೆ ನೀ ಅಕ್ಕನ ಬಗ್ಗೆ ಕುಡೂರಿ ಅಡ್ಡೆ ಅಭಿಪ್ರಾಯ ನಡ ಏರೆಂಚಿನ ಮಂತನಲ್ಲ ಏರ್ಲ ನಂಬುಜೇರು ಸೊ ಯಾನ ಈತೆ ಬಂದ್ರೈತಿ ಇಂಕ ಪಂಡ ಹೆಂಗೆ ಮಸ್ತ್ ಖುಷಿ ಅಂತ ಪಂಡ ಮೂಜಿ ಇನ್ಸಿಡೆಂಟ್ ಅಲ್ಲ ಅವು ಮೂಜಿ ಜನ ಬಂತಿಲ್ಲ ಗುರುವಾರದ ದಿನ ಸೊ ಹೆಂಗೆ ಗುರುವಾರದ ಎನ್ನ ಬಾಬನೇ ನಾನು ಕಾಪಾಡೋನು ಸೊ ಪ್ರತಿವರೆನ ಹಣೆ ಬರ ಗೊತ್ತಾಪಿನ ಗುರುವಾರದ ದಿನ ಹಿಂಗೆ ಸೊ ಯಾನ ಆತೆ ಬಂದ್ಪುನು ಏರೆಲ್ಲ ಲೆಕ್ಕ ಜಾಸ್ತಿ ನಮ್ಮ ಉಲೈ ಪಂಡ ಅಕ್ಲೆ ನೆಡ್ಡೆ ಪಂಡ ದುಂಬಂತರ್ಲಲ್ಲಿ ದೇಹ ಪಂಡ ಎನಿ ಟೈಮ್ ಕೊಡಕ್ಕೋಯ್ರಕ್ಲು ಒಟ್ಟಿಗೆ ಇತ್ತಿನ ಅಕ್ಲಿಗೆ ಬಕ್ಕ ಮೊಕ್ಕಲು ಒಂಜಿ ಸ್ವಭಾವ ಪಂಡ ಮೊಕ್ಕಲು ಏರೆಲ್ಲ ಕಸ್ಟಮರ್ ಬರ್ತನ ಒಂಜೊಂಜಿ ಬಿಸ್ನೆಸ್ 5 ಲಕ್ಷ ಲಾಭ ದಿಪ್ಪು ಯಾನ್ ಫಸ್ಟ್ ಟೈಮ್ ದುಪ್ಪು ಆಪೊಂಜನೇ ಪಾಪ ಏಜೆಂಟ್ಗೆ 10 ವರ್ಷದ ಗುರ್ತಾಗೆ ಎಂಕೆ ಮಂಡೆ ಹೆಚ್ಚ ಬಂದಿತ್ತು ಇತ್ತೆ ಎನ್ನ ನೇಚರ್ ಎಂಚಿನ ಪಂಡ ಇತ್ತೆ 2% ಪಂಡ ಒಂಜಿ ಡೀಲ್ ನನಗೆ 2% ನಾಲ್ಕು ಕೊರೋನಾತಿಗೆ ನಮ್ಮ ದೆತ್ತೊಂದು ಮೊಕ್ಕಲು ಅಂಚತ್ತು ಮೊಕ್ಕಲು ಇಟ್ಟು ದೀದ 5 ಲಕ್ಷ ದೀಂಡ ಅಕ್ಲು ದೆತ್ತನ್ನೆಲ್ಲ ಕೊರ್ಪುನ್ ಕಾಸು ಆಯ್ತ ಅಪಗಂಡ ಅಕ್ಲ ಈ ಇಂಚ ಮಂತಿನ ಕಾಸು ಕೊಡೋನಿ ಮೇಗೆ ಸೀಕಗೆ ಹೋಗ್ಪುಣ ಇಂಚ ಸೀದೊಡ ಕೊಂಡಣ್ಣ ನಿಯತಡು ಹೋಗ್ಪುಣ್ಣ ಏರೆಗ್ಲ ಪೋಡಿನ ಅಗತ್ಯ ನೆಂಜಿ ಇಂಚ ಕಲ್ವೇರ್ಲಕ ಮನ್ಪುನ ಏರ್ಲ ಮಂಡೆ ಹಾಕೋನಕ್ಲಣ್ಣ ಖಂಡಿತವಾಗ್ಲ ಪೋಡಿರು ಪೊಂಜುಗು ಯಾನು ಒಂಜಿ ಎನ್ನ ವಾಟ್ಸಪ್ ಡೈರೆಕ್ಟ್ ಬಂದಿದ್ದಾನೆ ನನ್ನ ಸ್ಟೇಟಸ್ ಒಂಜಿ ಹಿಂಟು ಕೊಡ್ದಿತ್ತೆ ಪೊಂಜು ಪೋಡಿದು ಟಕ್ ಅಂದು ಬ್ಲಾಕ್ ಮಂದನು ಎಡ್ಡೆ ಅಂತಿನ ಪೊಂಜು ಮೀನಿ ಹಾಕನಡ ಇಂಕ್ ಮುಖಾಮುಖಿ ಅದು ಪಾತಿರೋದು ಯಾನು ವಾಟ್ಸಪ್ ಕುಡಂಜಿ ನಂಬಡ್ಬೋದು ವಾಟ್ಸಪ್ ಮೆಸೇಜ್ ಮಾಡಿದೆ ಈಗ ಹೆಂಚಿನಲ್ಲ ಡೌಟ್ ಇತ್ತು ನಂಗೆ ಡೈರೆಕ್ಟ್ ಅನ್ನ ಇಲ್ಲೆಲ್ಲ ಗೊತ್ತು ಡೈರೆಕ್ಟ್ ಪಾತಿಲ್ಲ ನಂದು ಸೊ ನನ್ನದು ನೀರಿಗೆ ದಾಲ ಯಾನು ದಾಲ ಪಂಪು ಜನ ರಿವೆಂಜ್ ಇಲ್ಲದೆ ಪೂಜನ ಆರೋಗ್ಯ ಅರೆಡು ಮಿತ್ತು ಓಲೆ ಹೆಜ್ಜಿಗೆ ಅರ್ನ ಮಿತ್ತು ಪಾಡ್ದು ಬಿಡ್ತಾನೆ ಸೊ ಬಿ ಕೇರ್ಫುಲ್ ದೇವರೇ ಎಂಕ್ ಪೋಡಿ ಚೀರು ದೇವರಿಗೆ ಕೊಡಲಿ ದಯಪಂಡ ಇರ್ಲ ಒಂಜಿ ದೇವರನ್ನು ನಂಬುನಾರು ಸೊ ದೇವರಿಗೆ ಕೊಡಲಿ ಓಕೆ ಫ್ರೆಂಡ್ಸ್ ಎನ್ನ ಒಂದು ಪೂರ ಆಂಡು ಶೋಲಿ ಎತ್ತದ ಆಂಡು ಸೊ ಎಂಕ್ ಒಂದು ಯಾಪ ಒಂಜಿ ತಿಂಗಳು ಇಂಚಿತ್ತು ಪಂಡ ಒರಿಯರೇ ಪನ್ನಗ ಅವು ಇಂಚಿನ ಕಚಡ ಬಟ್ಟೆ ನಕಲು ಪನ್ನಗೊಂಡದು ಎಂಕು 2 ಜನ ಪಂಡಿರು ಯಾನ್ ಬಕ್ಕಲ ಸೈಡ್ ಬಂದು ಬುಡ್ದು ಬಿಡ್ತೆ ಇನ್ನು 3 ಜನ ವ್ಯಕ್ತಿ ಪಂಡಿರು ಅವಳ ಗುರುವಾರದ ದಿನ ಎಂಕ್ ಬಕ್ಕ ಕಂಟ್ರೋಲ್ ಗಾಯಿ 5 ಜನ ಟೈಪ್ ಒಂಜಿ ಇಂಚಿನ ಬೆಟ್ಕಾಮೇಲಕ ಪನ್ನೊಂದು ಪಂಡ ಮುಕ್ಕುಲು ಒಂಜಿ ಪ್ರಾಯನಗ ಒಂಜಿ ಮುಕ್ಕುಲು ಮನಿ ಪಂದು ಒಂಜಿ ಶ್ಲೋಕನ ಓದನ ಬದಲು ದ್ಯಾಗ ಇಂಚ ಮರ್ಯಾದಿ ಅಕಲನೆ ಅಕುಲಿದಿತ್ತು ನನಗೆ ಗೊತ್ತಾಗುಜಿ ಅಂಚ ಓಕೆ ಇದು ನಾನು ಗೋಬಿ ಅಂಚಿರು ಬಂಪೇನು ನಾನು ಒಂಜಿ ರಿಯಲ್ ಎಸ್ಟೇಟ್ ಬನ್ನಿಮಾಕ ಒಂಜಿ ನಮಕ್ ಸೈಟ್ ವಿಸಿಟ್ ಬಾಯ್ರಪ್ಪುಂಡೆ ಒಂಜಿ ಕಸ್ಟಮರ್ ನಕಲು ಆತು ಬಡಿದಿಪ್ಪೇರು ಈ ಒಂಜಿ ಒಂದು ರಿಯಲ್ ಎಸ್ಟೇಟ್ ಏರ್ಪುರ ವರ್ಕ್ ಮನ್ಪುರ ಅಕ್ಲೆ ಗೊತ್ತು ಒಂಜಿ ಕಸ್ಟಮರ್ ನಕಲು ಏತು ಬಡಿದಿಪ್ಪೇರು ಒಂಜಿ ಪೆಟ್ರೋಲ್ ಏತು ವೇಸ್ಟ್ ಆಪುಂಡು ಯಾನ್ ಎನ್ನ ಗಾಡಿ ಒಂಜಿ 7 ಸಲ ಪೋಪೆ ಅಂಚೆ ಪಂಡದು ಎಂಕ್ ಪಂಡ್ರೆ ಆಪುಂಡು ಅಯ್ಯೋ ಎನ್ನ ಪೆಟ್ರೋಲ್ ಏತು ವೇಸ್ಟ್ ಅನ್ನೊಂದು ನಮಕೊಂಜಿ ಕರೆಕ್ಟ್ ಪ್ರತಿಫಲ ತಿಕ್ಕೊಡೋಣ ಐತ ಪಿರೋಡು ಒಂಜಿ 100% ನಮ್ಮ ಎಫರ್ಟ್ ಪಾಡನೆ ನಮಕೊಂಜಿ ರಿಸಲ್ಟ್ ತಿಕ್ಕುನು ಒಂಜಿ ದಿನ ಮುಕ್ಕುಲು ಒಂಜಿ ಅಪ್ಪೆಲ್ಲ ಮಗೆಲ್ಲ ಫುಲ್ಲು ಬರ್ಸೋಗು ಚಾಂಡಿ ಅದು ಪೋಯಿರ್ಗೆ ಅವಳು ಅಕ್ಕನ ರಿಲೇಟಿವ್ನ ನೆತ್ತೀನಿ ಒಂಜಿ ಬಿಸ್ನೆಸ್ ಅಕ್ಕಳು ಕಾಸು ಕೊರ್ಪಿರ ಮುಕ್ಕಳು ಬಲ್ತೊಂದು ಗೊತ್ತಿರು ಬರ್ಸೋಡು ಆಯ್ತು ಅಯ್ಯೋ ಇಕ್ಕಳು ಬರ್ಸೋಗು ಪೋಯ ಅಂಚೆ ಬರ ಪಂಡ ಅಪ್ಪನ ಅಪ್ಪಗಂಡ ಎನ್ನ ಅವು ಒಂಜಿ ಡೀಲ್ ಆತಿನ ಒಂಜಿ ಕಸ್ಟಮರ್ನೆಲ್ಲ ಒಂಜಿ ಡೀಲ್ ಅನ್ನೋ ಗಾಳಿ ಬರ್ಸೆ ಅಲ್ಲ ಎನ್ನ ಕಂಡನ್ನ ಪೋತೆ ಒಟ್ಟಿಗೆ ಗಾಳಿ ಬರ್ಸೋದು ನಮಗೆ ಒಂದು ಬಿಸ್ನೆಸ್ ಬರೋಡಣ್ಣ ನಮ್ಮ ಅವೇನು ಪುರ ಅಡ್ಡ ದಿಯರ ಬರಲಿ ಹೂವಣ್ಣಲ್ಲಿ ಒಂಜಿ ನಮ್ಗೆ ಬಿಸ್ನೆಸ್ ಹಾಪುನಂಡ ನಮ್ಗೆ ಅವು ಪುರ ಲೆಕ್ಕಗೆ ದಿಯರ ಬರಲಿ ದೇಪಂಡ ನಮ್ಮ ಒಂಜಿ ಎಫರ್ಟ್ ಪಾಡ್ನೇ ಒಂಜಿ ರಿಸಲ್ಟ್ ತಿಕ್ಕುನತ ಮಕ್ಳಿಗೆ ಒಂಜಿ ಪೆಟ್ರೋಲ್ ಖರ್ಚಾಯಿರಲಿ ಮಕ್ಳಿಗೆ ಕುಲ್ದಿನ ಅಡಿಗೆ ಒಂಜಿ ಕಾಸು ಬರೋಡು ಅಂಚೆ ಮಂತನ ಹಾಪುನ ರಿಯಲ್ ಎಸ್ಟೇಟ್ ಏತ್ ನಿಕ್ಕಲು ನಟ ತಿರುಗಿಯರು ಆತು ಕಸ್ಟಮರ್ ನಕಲು ಅದು ಚಾಪ್ಟರ್ ನಕಲು ಕೆಲವು ಕಸ್ಟಮರ್ನ ರೂಪಡು ಬ್ರೋಕರ್ ನಕಲ್ಲ ಬರ್ಪೇರು ಸೊ ಯಾನಿತ್ತೆ ಜಾಸ್ತಿ ಅನ್ನ ಕುಡಂಜಿ ಚಾನಲ್ ಜಾಸ್ತಿ ವಿಡಿಯೋ ಅಪ್ಡೇಟ್ ಮಂತೊಂದಿಜ್ಜೆ ದಯಪಂಡ ಬ್ರೋಕರ್ ನಕಲು ಕಸ್ಟಮರ್ ರೂಪಡ್ಲ ಬರ್ಪೇರು ಸೊ ಯಾನಿತ್ತೆ ಲಿಮಿಟೆಡ್ ಜೆನ್ಯೂನ್ ಕಸ್ಟಮರ್ ಜೆನ್ಯೂನ್ ಹಂಗೆ ಫಸ್ಟ್ ತೋನೆ ಐದಕ್ಕ ಮಾತ್ರ ನಾನು ಕೊರ್ಪಿನಂತಂದು ಬಿಸ್ನೆಸ್ ಬಿಲ್ಕುಲ್
ಇದು ನಾನು ಅನ್ನು ಪೋಪುಜೆ ದೇಪಣ್ಣ ನಮ್ಗೆ ನಮ್ಮ ಪೊಕ್ಕಳ ಟೈಮ್ಲ ವೇಸ್ಟ್ ಮಾಡ್ತೀರು. ಸೊ ಯಾನಿದೆ ಎನ್ನ LICದ ಬೊಕ್ಕ ರಿಯಲ್ ಎಸ್ಟೇಟ್ ಬೊಕ್ಕ ಯೂಟ್ಯೂಬ್ ಈ ಮೂಜಿ ಮಂತೊಂದುಲ್ಲೆ ದೇಪಣ್ಣ ಕಷ್ಟ ಬರ್ತನೇ ಒಂಜಿ ನಮಕೊಂಜಿ ಎಡ್ಡೆ ಫಲ ತಿಕ್ಕೊಂಡು ಬೊಕ್ಕ ಪೊಕ್ಕಡಿ ನನ್ನ ಕುಲ್ತಿನಾಡಿಗೆ ನಮಕ್ ಅವು ಬರೋಡು ಒಂದು ಬರೋಡು ಪಂಡ ಬಿಲ್ಕುಲ್ ಹಾಪುಜಿ ಒಂಜಿ 5 ಪೈಸದ ಗುರ್ತದೀಜಿ ಆ ಪೊಂಜನ ಬೇಲೆ ಪೋಪುನೆಟ್ ಉಂಡಿತ್ತೆ ಅಪಗ ಆ ಪೊಂಜು ಬೇತೆ ಏರ್ಲ ಹೆಲ್ಪ್ ಮಂತಜೇರಿ ಆನು ಏತ್ ಜನನ ಗುರ್ತ ಮಂತ ಕೊರಿ ಇದಕ್ಕೆ ಏಜೆಂಟ್ ಆಂಡ ಆ ಪೊಂಜ ಏಜೆಂಟ್ ಕೊರ್ಜಿನ ಆ ಪೊಂಜನ ಬೇಲೆ ಪೋಪುಂಡು ಒಂಜಿ ಕನಿಕರೊಡು ಯಾನು ಏತ್ ಹೆಲ್ಪ್ ಮಂತೆ ಒಂಜಿ 5 ಪೈಸೆದ ಗುರ್ತನ ಆ ಪೊಂಜ ದೀವನೆ ನನ್ನ ಪಿರೋಡು ದೂರೋಡಾಣ ಪೊಂಜನ ಮನಸ್ಸು ಉಂಡತ ಅವು ಕಲ್ಲಂದು ಪನ್ಪೇನ ದೇಪಣ್ಣ ಇಂಚ ಮಂತನ ಮಕ್ಕಳು ವಾ ದೇವರಿಗೆ ಸುತ್ತು ಬರ್ತದ ಕೈ ಮುಕ್ಕಿಂಡಲ ದೇವರ ಫಲ ಕೊರ್ಪುಜೇರು ದೇಪಣ್ಣ ಅವು ವೇಸ್ಟ್ ಮಕ್ಕಳು ಇದು ಪೊಂಜು ಏರೆಗ್ಲ ಕಷ್ಟ ರೀತಿನಾಗಲೇ ಹೆಲ್ಪ್ ಮನ್ಪುಜಿ ಯಾನ ತೂಯಿನ ಪ್ರಕಾರ ಪೊಂಜು ಪೋದು ವಾವ ದೇವಸ್ಥಾನ ಹೋದ 5,000-10,000 ಡೊನೇಷನ್ ಕೊರ್ಪು ಖಾಲಿ ಪುದರ್ಗೋಸ್ಕರ ಅಂಚಮಂತ ನಾವೊಂದು ಒಂಜಿ ಉಳ್ಳಾಡ್ದೆ ಅವು ಒಂಜಿ ಮನುಷ್ಯತ್ವ ಬರೋಡಿಗೆ ಐದಕ್ಕೆ ಕುಡೊಂಜಿ ಎದುರ್ದ ಕಂಪ್ಲೀಟ್ ವಿಷಯ ಗೊತ್ತಿತ್ತಿಲ್ಲ ಒಂಜಿ ಅಪಪ್ರಚಾರ ಮಂತನಾಡ ನಿಕ್ಲ ಮನೆಗೆ ನಿಕ್ಲು ಉಪ್ಪಿಲಕ್ಕ ಒಂಜಿ ಗುರ್ತದಿಲ್ಲ ಒಂಜಿ ನರಮನೆ ನಿಕ್ಲಿನ ನಂಬಿಕೆದಿದ್ದು ನಿಕ್ಲ ಒಂಜಿ ಕಷ್ಟ ಅಂತದ್ದು ಒಂಜಿ ಹೆಲ್ಪ್ ಮಂತನಾಗ ಅಂಚಿನಕ್ಲ ಬಗ್ಗೆ ಕುಡೊಂಜಿ ಜನಟ ಪೋದು ನಿಕ್ಲು ದೂರ ಬರತ್ತ ಅವು ನಿಕ್ಲೇ ಮನ್ಪುನಂಚಿನ ಒಂಜಿ ಉಳ್ಳಾಯ್ಡು ನಿಕ್ಲೆ ಒಂಜಿ ಕೆರ್ಪಿನಿಂದ ಬನ್ಪೇರು ಮನಸ್ಸನ್ನು ದೇಪಣ್ಣ ನಿಕ್ಲನ ಒಂಜಿ ಆತ್ಮಸಾಕ್ಷಿ ಬನ್ಪುನ ಉಪ್ಪುಣತ ಅವೇ ನಿಕ್ಲೇನು ಉಳ್ಳಾಯ್ಡು ಕೊರೆಯಿಂದ ಉಪ್ಪುಣು ಇಂಚಿನಕ್ಲು ಉಂಡತ ಸ್ಯಾಡಿಸ್ಟ್ ಪರ್ಸನ್ ದೇಪಣ್ಣ ಅಕ್ಲು ಹ್ಯಾಪಿನೆಸ್ ಉಪ್ಪುಜೇರು ಎದುರ್ದಕ್ಲ ಹ್ಯಾಪಿನೆಸ್ ತುಯರ್ ಹಾಪುಜಿ ಸಪೋಸ್ ಆ ಪೊಂಜು ಎಂಡ ಇಡ್ಡಿಡಿತ್ತು ನಾಡ 100% ನಾನು ಕಾಸು ಕೊಟ್ಟು ಕಾಂಟ್ಯಾಕ್ಟ್ ಇಡಿತ್ತು ಪೊಂಜು ಪಂಡ ಆಯಿಲ್ ಅಡೈ ಮಂದಿನಿ ಅಪ್ಪಗೆ ನಾನು ಕೊಪ್ಪೆ ಅಂತ ಬಂದಿತ್ತೆ ಬೊಕ್ಕ ಈ ಪೊಂಜನು ಮಗೇನೆ ಐದಕ್ಕೆ ಕಾಲ್ ಮಂತ್ ಪಂಡೆ ಯಾರು ಅಂಚದಾಯ ಮಂತಿರು ಇಲ್ಲ ಪೂಜೆಗೆ ಲೆತ್ತು ಜಿನದಾನೆ ಐದಕ್ಕೆ ಎನ್ನ ಒಂಜಿ ಮೇಡಮ್ ಪಂಡೇರು ಎಡ್ಡಾಂಡಿ ಯಾನೇ ನಿಂಡ ಪನ್ನೊಡಿತೀನಿ ಹಾಕಲ್ಲ ಫ್ರೆಂಡ್ಶಿಪ್ ಬುಡು ಪಣ್ಣದು ನಿಕ್ ದೇವರು ತುಪ್ಪದ ಕೊರಿರತ್ತ ನನ್ನ ಕೈತಲ್ಲಿ ಪೋಚಿಲ್ ಎತ್ತನಲ್ಲ ಅಂದು ಸೊ ಇನ್ನಿಲ್ಲ ಆ ಲೋನ್ ಕನ್ಸಲ್ಟೆಂಟ್ ಅದು ಇವ್ರಲ್ಲಿ ಆಯಲ್ಲ ಪಂಡಿ ಪಾತೆರ್ಲೆ ಬಣ್ಣದ ನನ್ನ ಪಾತೆರ್ ಒಂಜಿ ಮನುಷ್ಯನ ಒಂದು ಗೊತ್ತಾಗ್ಬೇಕು ನಮ್ಮ ಪಾತೆರ್ ನಾವು ಹೇಸಿಗೆ ಹಾಕೊಂಡು ಅಂಚದ ನನ್ನ ಹೆಂಗೆ ಹಂಚಿನಕ್ಲ ಬುಡ್ಚಿ ದೇಪಣ್ಣ ಹೆಂಗೆ ಮಸ್ತು ಜನ ಪಾಠ ಕಲ್ಪದ ಪೋಯರಪ್ಪ ದೇಪಣ್ಣ ನಮ್ಮನೇ ಹೆಲ್ಪ್ ದಿದ್ದು ನಮಗೇ ಪಿರೋಡು ಇಂಚ ಟೊಕ್ ಅಂದು ಕೊಡಪುನಕ್ಲು ಅಂಚಿನಕ್ಲೇನು ಇಂಚ ಅಂತ ರಟ್ಟವಡು ಬಕ್ಕ ಒಂಜಿ ಯಾನು ಮೂಜೆಟ್ ವರ್ಕ್ ಮಂತೊಂದುಲ್ಲೆತ ಮೂಜೆಟ್ ವರ್ಕ್ ಮನ್ಪುನು ಹೆಚ್ಚಿನಕ್ಲು ಎನ್ನರ ಮೇರು ಏತ್ ಕಾಸದ ಪಿರೋಡು ಅರ್ಪು ಕಟ್ಟುವಿರಂದು ದೇಪಂಡ ಯಾನು ಪೊಸತಿ ಇಲ್ಲದೆತ್ತಿ ಬಕ್ಕ ಕಮಿಟ್ಮೆಂಟ್ ಹಂಚುಂಡು ದೇಪಂಡ ನಮಕೊಂಜಿ ಒರಿಯನ ಕಾಸು ನಮ್ಮ ಒಂಜಿ ಲೋನ್ ದಿತ್ತೊನಿ ಬಕ್ಕ ಲೋನು ಕೊರ್ಜಿನಕಲು ವಾನಮ್ನೆ ನಮಕ್ ಮೆಂಟಲ್ ಹ್ಯಾರಸ್ಮೆಂಟ್ ಮನ್ಪಿರಂದು ಲೋನ್ ದಿತ್ತಿನಕ್ಲೆಗೆ ಗೊತ್ತುಪ್ಪುನು ಸೊ ಯಾನು LIC ಲಂಚನೆ ರೆಗ್ಯುಲರ್ ಹೆಂಗೆ ತಿಕ್ಕುಜಿ ದೇಪಂಡ ಇನ್ಶೂರೆನ್ಸ್ ಇತ್ತೆ ಹೆಚ್ಚಿನಕ್ಲು ಆಲ್ರೆಡಿ ಮಲ್ದೇರು ಸೊ ಲಿಮಿಟೆಡ್ ತಿಕ್ಕುನು ಬೊಕ್ಕ ರಿಯಲ್ ಎಸ್ಟೇಟ್ದಲ್ಲ ಅಂಚೆನಿ ವರ್ಷಗಳು ನಾನು ಮಾತ್ರ ಡೀಲ್ ಹಾಪಿನಿ ಪಟ ಅಂದ್ರೆ ಡೀಲ್ ಹಾಪುಜಿ ಭಾರಿ ರೇರ್ ಅವಲ ಸೊ ಯಾನು ಯೂಟ್ಯೂಬ್ ಲಂಚಿನಿ ಯೂಟ್ಯೂಬ್ ಅರ್ನಿಂಗ್ಸ್ ಬೈಚಿ ನನ್ನ ಬರೋಡು ಫಸ್ಟ್ದ ಚಾನಲ್ ಎನ್ನ ದೇವನ ಚಾನಲ್ ಬೈದು ಮುಂದೆಟ್ಟು ಬೈಚಿ ಸೊ ನಮ್ಮ ಎಫರ್ಟ್ ಮನ್ಪುಡಾಪುನು ಬೊಕ್ಕ ಇಂಕ ಅಫಿಷಿಯಲ್ ವರ್ಕ್ ಅದು ಇಂಕಿತ್ತ ಇತ್ತೆಲ್ಲ ಆಫರ್ ಉಂಡು ಬಟ್ ಎನ್ನ ಒಂಜಿ ಸೀವಿಯರ್ ಬ್ಯಾಕ್ ಪೇನ್ ಉಂಡು ಸೊ ಇಂಕ ಅಂಚ ಒಂಜಿ ಅಫಿಷಿಯಲ್ ವರ್ಕ್ ಮನ್ಪೆಲ್ಲ ಆಪುಜಿ ಐಕೋಸ್ಕರ ನಾನು ಈತ್ ಬಂಗ ಬರೋದಿಲ್ಲ ಬಕ್ಕ ಕಾಸ್ದನೆ ಅರ್ಬುದಲತ್ತು ಇಂಕುಲು ಒಂಜಿ ಕಮಿಟ್ಮೆಂಟ್ಗೆ ಕಾಸು ಒಂಜಿ ಏಡಲ್ಲ ನಟ್ಟು ನೆಡ್ದು ಯಾನೇ ಒಂಜಿ ಹಾರ್ಡ್ ವರ್ಕ್ ಬಂತು ನಾನು ಇಂಕೊಂಜಿ ಅವನು ಅಟ್ಲೀಸ್ಟ್ ಒಂದು EMI ಹಣ ಕಟ್ಟುಲೆತ್ತ ಐಕೋಸ್ಕರ ನೀ ಕೈಕಾರ ಹಾಕೊಂದಿಲ್ಲ ಕಾಸದ ಪಿರೋಡ್ ಏಪಲ ಅರ್ಪು ಕಟ್ಟಿದಿನಲ್ಲತ್ತ ಕಾಸು ಅರ್ಪು ಕಟ್ಟು ನಾನು ಯಾನ್ ಏರೆಗ್ಲ ದಾಲ 5 ಪೈಸಲ ಹೆಲ್ಪ್ ಮಾಡ್ದೆ ಎನ್ನ ಹೆಲ್ಪ್ ಮಾಡ್ದಿನ ನೇಚರ್ ಎನ್ನ ಕಸಿನ್ ನಮ್ಮರನಿ ಪಂತಲು ಸೊ ಮಲ್ಲೇಜಿ ನಮ್ಗೆ ಆ ದೇವರುಳ್ಳಿ ನಮ್ಮ ಎಡ್ಡೆ ಮಂತ ನನ್ನ ಖಂಡಿತವಾದಲ್ಲ ನಮ್ಗೆ ಎಡ್ಡೆನೆ ತಿಕ್ಕೊಂಡು ಸೊ ಹೆಂಗೆ ಎಡ್ಡೆ ಒಂಜಿ ಅಮ್ಮನ ಗೊತ್ತಿರ್ದಿಲ್ಲ ಏನು ಪಂತೆದ ಅವು ಕೂಡ ಎನ್ನ ಬಾಬನ ದಯ ಅಂತ ನೋಡು ಯಾನ್ ಬಕೊಂಜಿ ಮಾಡ್ತೀನಿ ಇಂಚಿನಕ್ಲೆ ಪಾತ್ರೆದಲ್ಲ ವೇಸ್ಟ್ ದಯಪಣ್ಣ ಮಕ್ಳಿಗೆ ನಾಚಿಗೆ ಮಾನ ಮರ್ಯಾದೆ ಮೂಜೆಲ್ಲ ಬುರ್ತಿನಕ್ಲು ಅಕ್ಲೆ ಪಂಡಲ ವೇಸ್ಟ್ ಅವು ಬಕ ಎನ್ನ ನೇಚರ್ ಇಂಚ ಉಂಡು ಪಂಡದು ಹೆಚ್ಚಿನಕ್ಕೆ ಗೊತ್ತು ಸೊ ಯಾನು ಏರೆಲ್ಲ ಎಕ್ಸ್ಪ್ಲೇನ್ ಮಾಡ್ಕೊಂಡು ಅಗತ್ಯಜಿ ಈ ಪೊಂಜು ಏನನ್ನು ಬ್ಲಾಕ್ ದಿತ್ತನ ಈಗ ವೀಡಿಯೋನ ತೂಪು ನೀನಂತ ತೂಪುಂಡು ಐಕ್ ವೀಡಿಯೋಡಲ್ಲಿ ತೂವಾಡಬಾರ್ದು ಓಕೆ ಫ್ರೆಂಡ್ಸ್ ಡ್ಯೂರೇಷನ್ ಒಂದು ವೀಡಿಯೋದ ಡ್ಯೂರೇಷನ್ ಜಾಸ್ತಿ ಆಗ್ತದೆ ಓಕೆ ಇನ್ನಿತ ವೀಡಿಯೋ ಇಷ್ಟ ಅಣ್ಣ ಒಂಜಿ ಲೈಕ್ ಮನ್ಪ್ಲಿ ಶೇರ್ ಮನ್ಪ್ಲಿ ಕಮೆಂಟ್ ಮನ್ಪ್ಲಿ ಅಂಚಿನ ಸಬ್ಸ್ಕ್ರೈಬ್ ಮನ್ಪಿ ಅಂಚೆ ನನ್ನ ಕಸಿನ್ ಎಲ್ಲ ನಿಲ್ಲ ತೊಂದು ಬರೋದಿಲ್ಲ ಕೊಡೊಂಜಿ ಹೊಸತ್ತು ರೆಸಿಪಿದ ಒಟ್ಟಿಗೆ ಓಕೆ ದೆನ್ ಇಂಚೆನೆ ನಿಕ್ಲ ಮಾತೆ ನನ್ನ ಸಹಕಾರ ಪಡೆದು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.